ಊರಿನ ಮಗ ಹಾಕೊಂಡಿದ್ದೆ. ಜನ ಬರಕ್. ಜನ ಆಲ್ರೆಡಿ ಬೈದೇರು. ಮಸ್ತ್ ಜನ ಬರ್ತಾರಾ? ಓ, ನೂದು ನೂದು ನೂತ್ತೈವ ನೂತ್ತೈವ ಜನ ಬರ್ತೀರಿ. ಏ ಬಲೆಯಾ ಆಲ್ತು ಅಲೆ ಗಾಯ್ಸ್ ತುಲಿ ಮೊಬೈಲ್ ಮೊಬೈಲ್ ಡಿಪ್ಪು ನಾಲ್ ಇಡೀ ದಿನ. ಯೂಟ್ಯೂಬ್ ಲೈವ್. ಮಕ್ಕಳು ಬರ ಬನ್ನಿ. Hello guys. ನಕ್ರೆ ಕಾಯ್ದೆ. ಅವಿ. ರಿಪೀಟ್ ಆവുಂది ಪೂರ ಇట్లా. ಮೊಬೈಲ್ ಮೇಲೆ guys. Hello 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 hello. ಒಬ್ಬ ಐದು ಜನ. Nisha Jyotsna hi hi. Vasanth Vasantha Kotian hi hi. Hi hi. Yashu Ganiga hi. Nisha Jyotsna ಇಂಚೋಲರ್ guys, ನಮ್ಮ ಸೌಖ್ಯ ಈರನ್ ಚೋಲರ್. ನಿತಿನ್ ಪೂಜಾರಿ ಹಾಯ್ ಹಾಯ್. ಓಯ್ ಬಲೆಯ ಬಲೆ ಐಡಿಯಾಗಿ. ಗಾಯ್ಸ್, ಇರಿದ್ರು ಎಂಕಲೊಟ್ಟುಲ್ಲೆರು ಸಾತ್ವಿಕ್ ಶೆಟ್ಟು ಬೊಕ್ಕ. ಗಾಯ್ಸ್, ಯಾನಿಗೆ ಪಣಂದೆ ಲೈವ್ ಬತ್ತೀನಿ ದಾರಿ ಬನ್ನಗ ನಮ್ಮ ಮತ್ತು ಜನ ಒಲ್ಲೆರು, ನಮ್ಮ ಗ್ಯಾಂಗ್ ಪೂರ ಒಲ್ಲೆರು. ಇರ್ಕುಲ್ಲೆ ಇರ್ಕುಲ್ಲೆ. ಮಗನಿಗೆ. ಆಯ್ ಮಗೆ ಲೈವ್ ಲೈವ್ ಅಲ್ಲಿ ಬಂದು ಇದಾಗೆ ತೂಪಿ ಹತ್ತು ಬರ್ರೆ ಬನ್ನಿ ಅಂಚೆ ಹೆಂಗೆ ಇಲ್ಲ ಹೋಯ್ತು ಅಲ್ಲಿ. ಎಕ್ಸ್ ಪಿ ನಿನ್ನ ಎಕ್ಸ್ ಪಿ ಅಂಚೆ ಸುಖಲ್ಲ. ಈ ಸಲ ಐತೆ ಪೂಜಾರಿ ಹಾಗೆ. Hello, yes. Hiten Poojary hi hi. Krishna ಕೈ ಸಮ. ಸುಷ್ಮಿತಾ ಪೂಜಾರಿ ಹಾಯ್ ಹಾಯ್. ಕೈ ಸರಿ ಅಂಡ್ ಏ ಏರಿಯಾವು ಪಣಂದೆ ಲೈವ್ ಕೈ ಸರಿ ಅಂಡ್ ಆಯ್ತು ಕೈ ಸರಿ. ಸಾರಿ ಗಾಯ್ಸ್, ಪಣಂದೆ ಲೈವ್ ಬರೋಣ. ಹೌದಾ? ಇಜ್ಜಿಯಾ ಬಲ ಬಲ ಕೃಷ್ ಬಲ ಅಲ್ಲೇ ಗಾಯ್ಸ್, ನಮ್ಮ ಕೃಷಿ ಸಂಪೂರ್ಣವಾದ ಗುಣಮುಖ ಆದಿರಿ ಅಲ್ಲೇ ಸಮಾಂತಿರಲ್ಲ ಒಂಚಿ ಕೈ ಇಂಚೆ ನಾಯನ ಇಂಚೆ. ರಕ್ಷಾ ಶೆಟ್ಟಿ ಕೃಷ್ಣ ಕೈ ಸಮ ಆರಿಗೆ. ಗುರುರಾಜ್ ಕಾಳಬೆಟ್ಟು ಹಾಯ್ ಅಣ್ಣೇರು ಹಾಯ್ ಅಪ್ಪಕ್ಕ. ಏ ಹಾಯ್ ಬನ್ನಿಯ. ವಿಜೇತಾ ಪೂಜಾರಿ ಹಲೋ ಹಲೋ. ವಿವೇಕ ವಿವೇಕ್ ಭಾಯ್ ನಮಸ್ಕಾರ. ಎಂತಲ್ಲ ಓಕೆ. ನೋಡುವ. ವಿವೇಕ್ ಮೂಲೆಯಲ್ಲಿ. ಫೋನ್ ಮಾಡಿ ಕೇಳಿ. ಹರ್ಷಿತಾ ಪೂಜಾರಿ ಹಾ ಹಾಯ್ ಹಾಯ್. ನಿಶಾ ಹುಷಾರಲ್ಲ. Geetha Poojary hi hi. Amitha Ashwath hi hi. Raksha Shetty Krishna ಕೈ ಸಮಾಡಿ ಅಲೆ ಸಮಾಡಿ ಸಮಾಧಿ ಗಾಯ್ ಸಾರಿ ಒಂಚೂರು ಲೆಪ್ಪ ತೋಜೆ ಬರ್ತದೆ ತೋಜೆ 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 ಅದೇ ಗಾಯಿ ಒಂಜ ಇಂಚನೆ ಮಿತ್ತು ಅಲ್ಪ ಅಲ್ಪ ತಾಗದ ಗಾಯ್ಸ್. ಜೋಕ್ಲು ಹುಷಾರ್ಲಿ ಸಾರಿ ಸಾರಿ ಹುಷಾರ್. ಜೀವಿತಾ ಬಿರ್ವಾಸ್ ತುರುಡಾಸ್ ಹಾಯ್. ನಮ್ಮ ಯೂಟ್ಯೂಬರ್ ಬರ್ತಿದೆ ಜೀವಿತಾ ಬಿರ್ವಾಸ್. ಅಪೂರ್ವಕ್ಕನಿಗೆ ಜೈ. Priya Priya hi hi. Bhagyalakshmi Bhagyashree sorry hi hi. Bhagyashree K hi hi. ಅಪ್ಪ ದೂರ ಮಗ. Dhanya Dhanya Kulal hi bro. Priya Priya hi hi. Dhanya Dhanya Kulal hi bro sis. YouTuber. ಏ ಹಾಯ್ ಬನ್. ಕುಡ್ಲದಾರ ಕುತ್ತಾರ. ಹಾಯ್ ಹಾಯ್. ಹಾಯ್ ಹಾಯ್. ಜೋಕುಲು ಎಂಚೋಲೇರು ಬಾಯ್ ಹುಷಾರಾದಿರತ್ತೆ. ಆ ಇತ್ತೆ ಹುಷಾರಿರ್ಲಿ ಇತ್ತೆ ಹುಷಾರಿರ್ಲಿ. ಅಕ್ಷತಾ ಶೆಟ್ಟಿ ಹಾಯ್. ಆರು ಅಂಡ್ ಆರು ಫ್ರಮ್ ಆರು ಶೆಟ್ಟಿ ಹಾಯ್ ಬಲ್ಲೆ ಮಗ ಹಾಯ್ ಬಲ್ಲೆ. ಗುರುರಾಜ್ ಕಾಡಬಿಟ್ಟು ಜೋಕುಲಿ ಹಾಯ್ ಹಾಯ್ ಯಾರು? ರಕ್ಷಾ ಶೆಟ್ಟಿ ಅಪೂರ್ವ ಅಕ್ಕನಿಗೆ ಜೈ ಹಾ. ಜೈ ಜೈ. ಎಂಗನ ಬಾರಿ ನೀ ಫೋಟೋ ಸಿಗತ್ತ ಒಂದೊಂದು ಆಯ್ಸಿ. ಕೃಷ್ಣ ಮಲ್ಲದಾಯಿ. ಗಲ್ವಿ ಅಪ್ಪು ಅಲ್ಪು ಅಪ್ಪು ಬಾತಿರಿಯಾ. ಉಲ್ಲರಿರು. ನಿಶಾ ಪೂಜಾರಿ. ಜೀತಾ ಅಪೂರ್ವ ಅಕ್ಕನಿಗೆ ಜಯ. ಗೀತಾ ಅಂತ ಕೊಲ್ಲೇರ್ ಅಂದನ್. Jeevitha Koller yes yes. Geetha Shetty hi hi. Hi hello. Roopika Shetty hey. ಹೋ. ಸ್ಫೂರ್ತಿ ಹಾಯ್ ಸಿಸ್ಟರ್ ಹಾಯ್ ಹೋಗಿ. ಆಗಲ ಹಾಯ್ ಉಂಡು ಅದಕ್ಕೆ ಹೋ ಬಂದು ಗೊತ್ತನಾ? ಹೋಗಿ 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 ಈಗ ಹಲೋ ನೋಡು ಹೋ ಹತ್ತು ಓ ಏನು ಪೆತ್ತದೆ ಅಪ್ಪ. ಯಾರ ಹಿಡ್ದು ಹಲೋ ಬಂಡ ಈಗ ಯೂನಿಕ್ ಮಲ್ತಿ. ಯೂನಿಕ್ ಹೂ ಮಲ್ತಿದಿ. ಯೂನಿಕ್. ಬಗೇರು ಹಾಯ್ ಸಾಹೇಬ್ರು Shetty Nagavalli and team Nagavalli and team. ಏ ನಿಮಗೆ ಬಲ್ಲೆ ಚೇಳ ಗುಲ್ಲೆ ನಿಗಲು ಪಕ್ಕದ ಲೈವ್ ಬರ್ರೆ ಬನ್ನಿ ಮಗುಲು ಸತ್ಯ ಅಲ್ಲ. ಇದೆಲ್ಲ ಭಾಷೆ. ಹೆಚ್ಚಿನ ಜನಕ್ಲು ಮಾರ ಲೈವ್ ಬರ್ರೆ ಬಂದು ಅಗಲು. ಓಲ್ಲರಿ ಶೆಟ್ಟಿ London fry. Raksha Acharya hi guys. Hello guys. Nishith Shetty hi bro hi hi. Krishna Malla Nishith ಎಮ್ಮೆ ಕಲ್ವಿ ಅಲ್ಲೇ ಗಾಯ್ಸ್ ನಿಶಿತ್ ಶೆಟ್ಟಿ ಮಾಡೋದು ಬೇ ಧನು ಏನ ಫೇಕ್ ಅಕೌಂಟ್ ಬರ ಪಾಡ್ಡಿ ಎಮ್ಮೆ ಕಲ್ವಿ. ಅಕೌಂಟ್ ಮಾಡ್ತೀನಿ. ಫ್ರೆಂಡ್ ಅಕೌಂಟ್ ಹೋಗಿ. ಶ್ವೇತಾ ಹಾಯ್ ಆರು ಬೇಡ ಆರು ಹಾಯ್ ಮಲ್ಲ ಮಗ. ಹಾಯ್ ಆರು ಬೇಡ hi. Babu Rakshitha Shetty hi both hi hi. ರಶ್ಮಿ ಶ್ರೀಯಾನ್, ಹಾಯ್ ಅಣ್ಣ, ಅಕ್ಕ, hi hi. Hello Raksha Shetty, hi, you are cuties. ಜೋಕುಲ್ನ ಜ್ವರ ಕಮ್ಮಿ ಆಡಿ, ಆ ಅಂದಿ ಜೋಕುಲ್ನ ಜ್ವರ ಕಮ್ಮಿ ಆಡಿ. ಗೀತಾ ಶೆಟ್ಟಿ. ಹಾಯ್ ಲಕ್ಷ್ಮೀ ಸರಸ್ವತಿ, ಹಾ ಲಕ್ಷ್ಮೀ ಸರಸ್ವತಿ ಇಲ್ಲಿ ಮುಕುಲ್ದೇರ್. Vasanth Vasantha Kotian, big daughter is not your small daughter is not. Both are naughty. Dhanu gaming, thanks bro. ಏನಕ್ಕೆ thanks? I ಮರ್ ಲಾಯ್. ಫುಟೇಜ್ ಕಾ ಬೂಕಾಯಿ ಸಾಲ. ರೂಪಿಕಾ ಶೆಟ್ಟಿ. ಮಸ್ತ್ ತಮಿಳ್ ಲೈವ್ ತು ಒಂದು ಉಲ್ಲ ನಿಕಲ್ನ ಅಂದೆ. ಅಂದ್ ಲಾಸ್ಟ್. ಅದ ಆರ್ ಬೈಜ್ ಲಾಸ್ಟ್ ಟೈಮ್ ಅಂಚ. ಲಾಸ್ಟ್ ವೀಕ್ ಎಂಕುಲ್ ಬೈಜ್. ನಮ್ಮ ಬೈಜ್ ಅತ್ತ ಆರ್ ಬೈಜ್. ಆವು. ಓಕೆ, ಗುರುರಾಜ್ ಗಾಳಬೆಟ್ಟು, ಅಕ್ಕದಾಲ ಮಣಿಪುಜರ್ ದಾನೆ ಆರು ಒಂಜಿ ಪಾತ್ರೆ ಲೈವ್ ಕಲೆನೇ ಪೂಜಿ ಪಾತ್ರೆ ಪೂರ್ವ. ಅದೇ ಗಾಯ್ಸ್, ನಮ್ಮ ಮೇನ್ ಮೇನ್ ಜನ ಬತ್ತಿರಲೆ. ಮದ್ಮೆ ಬತ್ತಿರ್. ಅಲೇ ಮಹೇಶ್ ಬತ್ತೀರ್, ಮಹೇಶರ್. ತುಲೆ ಗಾಯ್ಸ್, ಆರ್ ಅರ್ನ ಬುಡಿದಿಗಿಂಚ ಹಾಕುಜೆರ್ ಗಾಯ್ಸ್. ಬುಡದಿ ಉಪ್ಪು ಇತ್ತನ ದಾಕುನಾರು ಏನಿಯ ಪೋಲಿ. ಆರ್ ಬಾರಿ ಎಡ್ಡೆ ಜನ ಗಾಯ್ಸ್, ಕೊಂಡಿತ್ತಿನ ಪನ್ಲೆ guys. Akshata Shetty, Arya Shetty is my son who likes Aaru and I very much. Hi Arya, thank you so much. ಎಂಗೆಲ್ಲ video ತೂಪಿನೇಕ್ thank you. Roopika Shetty, Priya sis, hi bro, hi hi. Roopika Shetty ಹೋ. ಓಹೋ ಓಹೋ ಓಹೋ, ಗ್ಯಾಂಗ್. ಗ್ಯಾಂಗ್ ದಕುಲು ತೋಜುಜೆರ್, ಗ್ಯಾಂಗ್ ದಕುಲು. ಏ ಗ್ಯಾಂಗ್ ತೋಜೆ ಬಲ್. ಅವ್ರು ಎರಡು ಜನ ಬಕ್ಕ ಒಂಜಿ ಒಂಜಿ. ಶರತ್ ಹಾಯ್ ಬ್ರೋಗೆ. ಧನು ಗೇಮಿಂಗ್. ಗ್ಯಾಂಗ್ ದಾಗಲ ಗಮ್ಮತ್ತುನು. ಗ್ಯಾಂಗ್ ದಾಗ ಲೈವ್ ಬರ್ರೆ ಬನ್ನಿ, ಅಗುಲಿದ್ದೆ ಮಧ್ಯಾಹ್ನ. ಲೈವ್ ಬರ್ಪಿನ್ ಬಿಡ್ದು ಆಗು ಲೈವ್ ಮೆಸೇಜ್. ಲೈವ್ ಬರ್ರೆ ಬಂದು ಅಗುಲ್ ಅಗಲ ಮೊಬೈಲ್ ಹತ್ರ ಓದ್ನಿರಲಿ ಗೈಸ್. ನಮ್ಮ ಇತ್ತೆ ಬೇರೆ ಬೇರೆ ವಿವೇಕ್ ಬ್ರೋ ಬಂದು ತೂತಾರ ಆಲ್ರೆಡಿ. ಆರು ಜಿಲ್ಲೆ ಜಿಮ್ಮದ ಆರಂಜಿ ಪೇಜ್ ಓಪನ್ ಮಾಡ್ಕೊಡ, ಪೇಜ್ ಅದು ಮಲ್ದೇರ ಆಲ್ರೆಡಿ. ಬ್ರೋ ಸಬ್ಸ್ಕ್ರೈಬ್ ಮಲ್ಪಲಿ ಮಾತಿರಲ್ಲ. ನೆಕ್ಸ್ಟ್ ಬ್ಲಾಗ್ ಡಾರ್ ಮೆನ್ಷನ್ ಮಲ್ಪಿರು, ಐಕ್ ನಿಕುಲು ಪೂರ ಸಪೋರ್ಟ್ ಕೊರ್ಲೆ ಗಾಯ್ಸ್. ಮಹೇಶ್ ಸುವರ್ಣ, ಜೋಕುಲಿನ್ ಚೊಲ್ಲೇರ್ ಬ್ರದರ್, ಜೋಕುಲು ಇತ್ತೆ ಹುಷಾರಾತಿರ್ ಬ್ರದರ್. ರಕ್ಷಾ ಶೆಟ್ಟಿ ಆಯು ಹಾ, ಅವು ಏರಿಯೆ ಪಿರಾವುಡು ಮೊಬೈಲ್ ತೂಪುನು ಅವು. ವಿರಾಟ್ ಮೊಬೈಲ್ ಮೇಲೆ ನಮ್ಮ ಏಸ್ ಪ್ರೊಡಕ್ಷನ್. ಏಸ್ ಪ್ರೊಡಕ್ಷನ್ ಶಿರುವ. ಅವು ಚೇಂಜ್ ಆದ ಫುಲ್ ಹ್ಯಾಂಡ್ಸಮ್ ಅಂತ. ಅಂದ್ ಹೆಂಗನ ಫುಲ್ ಕಟ್ಟಿಂಗ್ ಬರ ಮಾಡ್ತದ. ಜ್ಞಾನ ಕೋಗಿಲೆ, ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ ರಕ್ಷಾಚಾರ್ಯ ದಾನಿ ಮನಸ್ಸಿಗೆ ನೆಪ್ಪರ್ ಲೈವ್ ಅಂದಿ ಅಂದಿ ಒಣಸು ಬಲೆ ಮಾತಾಡಲ್ಲ. ಜ್ಞಾನ ಕೋಗಿಲೆ. ಜೋಕುಲು super, super. ಜೋಕುಲು ಹುಷಾರುಲ್ಲೆ. ರಕ್ಷಿತಾ. ಸಂಡೇ ದಾದ ಸ್ಪೆಷಲಿ ಸಂಡೇ ದಾದ ಮಹೇಶ್ವರನ ಇಲ್ಲಾಡ ದಾದನ ಸ್ಪೆಷಲ್ ಒಂದುಂಡು ಅಂಚಿತ್ತೆ. ವಿಘ್ನೇಶ್ ಆಚಾರ್ಯ ಹೆಲೋ. ಕೇಳ್ತದ ಮಾತಾಡೋದು? ಹೌದು, ಕೇಳ್ತಾ ಉಂಟು. ಯಾರು ಮಾತಾಡೋದು ಕೇಳ್ತಾರೆ? ಹಾ, ಅಂದ್ ನೀರ್ ಬಾತಿನ ಕೇನುಜಿ ಹೆಂಗ್ ಬಾತಿನ ಏನು ನೋಡಿದೆ ನಿಮಗೆ? Mister talk hi. Mister talks ಒಂದು ನಮ್ಮ ಮಿಸ್ಟರ್ ಟಾಕ್ಸ್ ಮೇರೆ ಸಾತ್ವಿಕ್ ಬಾಯಿ. ಅದೇ ಗಾಯ್ಸ್, ನಮ್ಮ ಸಾದಿಕ್ ಬ್ರೋನ್ ಒಂಜಿ ಚಾನಲ್ ಉಂಟು ಮಿಸ್ಟರ್ ಟಾಕ್ಸ್, ಬಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತಾಡ್ ಲೈಕ್. ಜ್ವರ ಕಮ್ಮಿ ಆಂಡಿ, ಜ್ವರ ಕಮ್ಮಿ ಆಂಡಿ ಜೋಕುಲ್ನ, ಎಂಕ್ ಶೀತ ಉಂಡು. Sharath hi bro, hi hi. Vivek Mahesh ಅನ್ನಿ. ಮಹೇಶ್ ಅನ್ನಿ hi boss. B K Karavali cartoon hi hi. ಒಂದು ಎಂಕಲ್ಲ ಇನ್ನೋಸೆಂಟ್ ಬಾಯ್ ಒಂದು. ಅರ್ನೊಂಜಿ ಚಾನಲ್. ಆರ್ನೊಂಜಿ ಫಿಟ್ನೆಸ್ ಜರ್ನಿ ಸ್ಟಾರ್ಟ್ ಮಲ್ಪಿರ ಇನ್ಸ್ಟಾಡ್ ಪುರ ಈಗ ಫಾಲೋ ಮಲ್ಪಿ ಮಾತಿರಲ್ಲ. ಪಲ್ಲೆ ಪಲ್ಲೆ. Next- ಎರಡು ಮಾತಿರ. Next ಎರಡು ಮಾತೇರೆ ಮಾಟ ಬರಿಕೋ. ಇಂಚ ಬಂತದ್ದು ಗೊತ್ತಾಯ್ತು. ಇಂಚ ಬಂತಂತೆ ಬಂಗಾಪುನು ಬಿ ಕೆ ಕರಾವಳಿ ಕಾರ್ಟೂನ್. ಆಂಡ ಆಂಡ ನಿಕುಲ ಗಲಾಟೆ ಮಲ್ಪುಚಿ. ರೂಪಿಕಾ ಶೆಟ್ಟಿ ಆಂಡ ನಿಕುಲು ಗಲಾಟೆ ಮಲ್ಪು. ಮಹೇಶ್ ಅಣ್ಣನ ಮದ್ಮೆ ಏಪ? ಧನು ಗೇಮಿಂಗ್. ಮೈ ಓ ಇರು ಇರು ದಾನೆ ಇರಿಗ್ ಕೈ ಕರ್ ಕೂಡ ಸಮ ಬೋಡ ಬೋಡ ಬಲ್ಲಿ. Vishmitha hi bro and sis, hi hi. ಸ್ಫೂರ್ತಿಗೆ ಅಮ್ಮ ಏಪ ಬರ್ರಿ ಊರುಗು? ಅರೆನು ವ್ಲಾಗ್ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ, ಕೆಲವೇರೆ ಕೆಲವೊಂದು ವ್ಲಾಗ್ ಅರೆ ಮಸ್ತ್. ಹೈಲೈಟೆಡ್ ಆವೊಂದಿತ್ತೀರಾ ಅಂದ ಅಮ್ಮ ಬರ್ಪೇರೆ. ಅಮ್ಮ ಎಲ್ಲ ಎಲ್ಲ ಬರ್ಪೇರೆ. ಅಮ್ಮ ಬ್ಯಾಂಗ್ಳೂರ್ ಏಪ ಬರ್ಪೇರೆ? ಎಲ್ಲ ಎತ್ತ ಎಲ್ಲ ಬರ್ಪೇರೆ. ಅಕ್ಷತಾ ಶೆಟ್ಟಿ ಅಮ್ಮ ಆಡಗ. Swathi. Swathi hi sister bro, hello. Hello. Aryan Karkera. Hi hi. Vishmi Poojary hi hi bro bro. And sis, hi hi. Mamata Salian hello hello ಪಲ್ಲಿ. ಹಾ, ಹಲೋ ಹಲೋ. ಸ್ಮಿತಾ ವನಸಾಂಡಿ ಬ್ರೋ, ನಿಕಲ್ನ ಇಂಕಲ್ಲ ವನಸ. ಇಜ್ಜೆ ಎಂಗಲ ಒಣಸಾತಜಿ, ಎಂಗಲ ಒಣಸಾತ ಮಂಜಿ ಲೈವ್ ಬತ್ತಿನ ಕೆಲ ಪಾತಿರ್ ರಾಜ್ ಕಾಡಬಿಟ್ಟು ಅನ್ನ ದಾಲ ಉಂಡ. ದಾಲ ಅನ್ನ ಇಜ್ಜಿ. ಕೋಡೆದ. ಅನ್ನ ದಾಲ ಇಜ್ಜಿ ಇಂಚಿನೆ. ಅನ್ನ ಕೋಡೆದ ಮಾಮನೊಟ್ಟಿತ್ತು ದಾಲ. ಇದು ಕೇನಿರ್ ನಡವು ಏನಿರಲ್ಲ ಯಾವ ಇದು ಅನ್ನ ಮಾರ್ರೆ, ಏನು ಬರ ಬರ್ಪೇರ ಅಂದಿ. ಓನ್ಲಿ. ಜನಕ್ಲಿಯ. ಆ ರಕ್ಷಾ ಶೆಟ್ಟಿ. ಸಾತ್ವಿಕ್ ಬಾಯಿನ ಗೆಟಪ್ ಚೇಂಜ್ ಆದ ನಂದಿ ಆ ರೀತಿ ನೆಕ್ಸ್ಟ್ ಫಿಲ್ಮ್ ಬರೋದುಂಡಾರನ. ಕೆಜಿಎಫ್ ಕೆಜಿಎಫ್ ದಂಜ ಕೆಜಿಎಫ್ ದಂಜಾರ ಕ್ಯಾಮಿಯೋ ಉಂಡಿಗೆ. ಪೂಜಾ ಪಿ ಹಾಯ್, ಒಣಸಾಂಡಿ ಒಣಸಾತಿಜ್. ಭವಿಷ್ ಬಯಾರ್. Hi, bro and sis. Hello. Geetha Shetty, ದಾದೆ ಗಮ್ಮತ್ ವೈಟ್ ಟೀ ಶರ್ಟ್ ಪಾಡ್ದರ್? ದಾದೆ ಗಮ್ಮತ್ಗೆ ವೈಟ್ ಟೀ ಶರ್ಟ್ ಪಾಡ್ದರ್ಗೆ? ದಾದೆ ಗಮ್ಮತ್ ವೈಟ್ ಟೀ ಶರ್ಟ್ ಪಾಡ್ದೆ? ಎಂಕುಲು ಗೇಮ್ಸ್ ಮಲ್ಪಗಂದ ಮಹೇಶ್ ನಡೆ ಬತ್ತೀನಿ, ಒಂಜಿ ರಡ್ಡ್ ಮೂಜಿ ಗೇಮ್ಸ್ ಮಲ್ತ. ವೈಟ್ ಡ್ರೆಸ್ ಪಾಡ್ದಿನ. ಬೊಕ ಅತ್ ಮಾತೆರ್ಲ ಪಾಡ್ದೆ ಎಂಕುಲು. ಬೊಕ ಜಾಲಡ್ ಎಂಕುಲು ಒಂಜಿ ಔಟ್ಡೋರ್ ಗೇಮ್ಸ್ ಮಲ್ಪೊಂದು ಅಣ್ಣ ಬರ್ಸ ಬತ್ತಿನ ಆಯ್ತು ಗೈಸ್ ಮಲ್ಪರೆ. ಬೊಕ ಎಂಕಲ್ ಒಂಜಿ ಅರ್ಸಿದ ಬಂದು ಉಲ್ಲೇರು ಆರನಿ ದುಂಬು ಪೂರ ಆರ್ಗನೈಸ್ ಮಲ್ತಂತೀರ ಗೇಮ್ಸ್ ಪೂರ ಇತ್ತದಾಲ ಬರೋದಿಜ್ಜೆರ್ ದಾಲ ಪಾತೆರೊಂದಿಜ್ಜೆರ್. Jyothi Sangeetha, hi guys. Hello guys. Raksha Shetty, white dress Don ಅಣ್ಣನ ಗುಲ್ ಪೊರ್ಲು ಉಲ್ಲೇರ್. ಗುರುರಾಜ್ ಕಾಡಬಿಟ್ಟು ಮಂಗ ಫೋನ್ ಮಂಗ. ಓಡಿ. ಗುರುರಾಜ್ ಕಾಡಬಿಟ್ಟು, ಸಾತ್ವಿ ಸಾತ್ವಿ ಬಾಯ್ ಬಿಗ್ ಫ್ಯಾನ್ ಬ್ರೋ. ಗುರುರಾಜ್ ಕಾಡಬಿಟ್ಟು ಇನ್ನ ಬಿಗ್ ಫ್ಯಾನ್ಗೆ. ಓಯ್, ನಾಚಿಕೆ ಆಗಿದೆ. ಯಾರಿಗೆ? ಸುಜ್ಜೋ ಸಂಗೀತ ಹಾಯ್ ಗಾಯ್ಸ್ ಅಣ್ಣದ. ಆಂಡ್. ವೈಟ್ ಡ್ರೆಸ್ the ಅಣ್ಣನಗುಲು ಪೊರ್ಲು, ವೈಟ್ ಡ್ರೆಸ್ the ಅಣ್ಣನಗುಲು ಪೊರ್ಲು ಉಲ್ಲೇರು. ಆಹಾ, ಪೊರ್ಲು ಉಲ್ಲೇರು ಎರಡು ಜನ. ಧನುಷ್ ಗೇಮಿಂಗ್. ಸಾತ್ವಿ ಬಾಯ್ ಬಿಗ್ ಫ್ಯಾನ್ ಬ್ರೋ ಅಣ್ಣದ. ಪುಟ್ಟ ಹಾಯ್ ಗಾಯ್ಸ್, ಹಾಯ್ ಹಾಯ್. ಜ್ಞಾನಕ್ಕೆ ಹೋಗಿ. ಅಟಿಲ್ ಮಲ್ಪ ಲಾಗ್ ಬಿಡ್ಲೆ, ಗಮ್ಮದ ಆಪುಂಡು ತೀಯರೆ. ಆವಾವಿ ಅಟಿಲ್ ಮಲ್ಪಗೈತೆ, ಅಟಿಲ್ ಮಲ್ತಂದಿಜ್ಜುಲ ಬಿಡಿ. ವಿಘ್ನೇಶ್ ಮಲ್ತ ಮಾಡೋದಿಜ್ಜುಲು. ಎಂಕುಲು ಗಂಜಿಲ ಉಪ್ಪಾಡ್ಲು ಅಂತ. ಅಣ್ಣ ಏನ ನೀನು? ವಿಘ್ನೇಶ್ ಆಚಾರ್ಯ, ಓ ಅಕ್ಕ, ಈ ಸಲ ಬಿಗ್ ಬಾಸ್ ಪೋಲೆತ? ഞാൻ ಬಿಗ್ ಬಾಸ್ ಪಂಡ ಬಿಗ್ ಬಾಸ್ ಮುಚ್ಚೋಡವು ನಾವು. ಜ್ಞಾನಕ್ಕೆ ಹೋಗಿದೆ. ನೆಕ್ಸ್ಟ್ ಒಂಜಿ ಪತ್ರಡ್ಡೆದ ರೆಸಿಪಿ ಬೋಡು ನೆಕ್ಸ್ಟ್. ಹಾ, ಓಕೆ ಓಕೆ ಜೈ. ನೆಕ್ಸ್ಟ್ ಪತ್ರೊಡೆದ ರೆಸಿಪಿ ನಮ್ಮ ಬತ್ತಿ ಬಕ್ಕ ಮಲ್ಪುಗ. ಸುಜ್ಯೋತಿ ಸಂಗೀತ, ದಾನಿನಿ ಮಧ್ಯಾಹ್ನ ದೊಂಬುಗು ಬತ್ತೀನಿ ಲೈವ್. అవులా ಪನಂದೆ ದುಂಬು ಉಂಡಿ ಬರ್ಸ ಇದು ಇತ್ತೆಂಚೂರು ಬೊಲ್ಕಿರಿ ಕಾಯಿಂಡು. ಎಂಕಲ್ ಇತ್ತೆ ನಮ್ಮ ಗ್ಯಾಂಗ್ ರೊಟ್ಟಿಗೆ ಇತ್ತೆ ಅಂಚ ಲೈವ್ ಬರ್ಕಂದ್ ಪೂರ ಲೈವ್ ಬರ್ಕ. ಹಾ ಹಾ ಪನ ರಡ್ ಸಲ ಪಂಡಲ. ಪುಟ್ಟವನ. ಪುಟ್ಟ ಒಣಸಾಂಡೆ ಪೂರ ಕಾಲ. ಎಸ್ ಎಸ್, ಆಣ ಒಣಸಾಂಡೆ. ಏ ಇಚ್ಚಿ, ಸಾರಿ, ಒಣಸಾದ. ಅರೆ ಆಪುಜಿ ಗಾಯ್ಸ್. ಆಯ್ನಾತ್ ಬೇಗ ಬಾಡ್ಲಿ. ಯಾವ ದಶಮಿ ಎತ್ತಲ್ ದಶಮಿ ಹಾಯ್ ಹಾಯ್ ದನ ತೋಜನ ಬೇ. ಜ್ಞಾನಕ್ಕೆ ಹೋಗಿಲಿ ಆಯಿ ಬೊಕ್ಕ ಆರುನ ದೃಷ್ಟಿಗೆ ಪುಲಿಯಾವಿ. ಓಕೆ ಓಕೆ, ಗೆಪ್ಪ ಗೆಪ್ಪ. ಉಮೇಶ್ ಕೊಕ್ಕಲ, ಮಾತಿರಿಗ್ಲ hi hi. Hi hi. Hello hello. ಗೊಬ್ಬು ದಾಂಡಿ, ಗೊಬ್ಬು ದಾಂಡು ಅರ್ಧಂಬರ್ಧ ಗೊಬ್ಬಿನ ಎಂಕುಲು ಆಣ್ ಗೊಬ್ಬುದು. Kids channel. Wonder tiles hi ಅಣ್ಣ ಅಕ್ಕ ಇನ್ ಚೌಲ್ಲಾರ್. ಎಂಕುಲು ಸೂಪರ್, ಈರನ್ ಚೌಲ್ಲಾರ್. ಐನೂರು ಪಾಡು ಇರುವ ಇಂಚಿನ ಪಾಡು. ರಕ್ಷೆ, ಇನಿ ವೈಟ್ ದಾಯನಾ ವೈಟ್ ಡೇನಾ? ಸಾರಿ, ಇನಿ ವೈಟ್ ಡೇನಾ? ಇಜ್ಜೆ ವೈಟ್ ಡೇ ದಾಲ ಎಂಕು ಗೊತ್ತೇ ಇಜ್ಜಿ. ಮಾತೆಲ್ಲ ವೈಟ್ ಬಣ್ಣ ಬೈದೆ ಎಂಕುಲು ಮುಜ್ಜನಲ. ಲತಾ ಶೆಟ್ಟಿ ಹಾಯ್ ಹಾಯ್. ಅಕ್ಷರ ಶೆಟ್ಟಿ, ಎಂಕುಲು ಎಲ್ಲ ಬ್ಯಾಂಗ್ಳೂರ್ ಇಪ್ಪುನು ಜಾಲಹಳ್ಳಿಡು, ಅಮ್ಮ ಇಡೇಗಿಲ್ಲ ಒಂದು ಬಲ್ಲಿ. ಆ ಅಮ್ಮ ಇನಿ ಇನಿ ಎಲ್ಲ ಬಿದಾಡುವೇರಿ ತೂಕ. ನೆಕ್ಸ್ಟ್ ಟೈಮ್ ಬತ್ತಂಡ ಬರ್ಪ. ಧನು ಗೇಮಿಂಗ್ 200 ರೂಪಾಯಿ ಪಾಡ್ದಿರುವ. ಐಟ್ ಟ್ಯಾಕ್ಸ್ ಬರ ಕಟ್ಟಾದ 2 ರೂಪಾಯಿ ಇರ್ಬೋದು. ಇರ್ನುದ. ಇರುವ ನನಗೆ ಗಾಯಕಲ್ಲಿ ಬಡ ಒಂದು ತಂಚ ಕೇಳದಿಜ್ಜಿ. ನಾನು ಇರುವ ಬನ್ನಿ, ಅದು ಇರುವುದಕ್ಕೆ. ಅப்புறம் ಈರು ಬೆಚ್ಚ ಅಣ್ಣ ಶ್ರವಣಕ್ಕೆ ಹಾಕುವಾರಾ? ಹಾಕುನಿಜಲ್ಲ, ಅದು ದರ್ಪುಂಡು. ಆ, ರಶ್ಮಿತಾ ಸುವರ್ಣ ಹಾಯ್ ಅಕ್ಕ. Hello. Vidya Ravi hi. Hi, hi. Hello. ಅಮ್ಮನ ಬೇಗ ಬರ್ರೆ ಪಲ್ಲೆ ಯಾರಿಜ್ಜಿಡ ಬೋರ್ ಆಪುಂಡು. ಬರ್ಪೇರು, ಬರ್ಪೇರು, ಹಾಯ್, ಅಲ್ಲೆ ಬರ್ಪೇರು. ಬಿದ್ದಾಡುವೆರು. ಈ ವರ್ಷ ತೆಲುಪಿನೆಟ್ ಅವಾರ್ಡ್ ಓಲ್ಲ ಇತ್ತು ನಾವು ಅಪ್ಪು ಅಕ್ಕ ಕೊರ್ಪಾವುಡು. ಅವು ಹಾಯ್ ಆಯು ಆರು ಅಂದಾಂಡ ಭವಿಷ್ ಭಯ. ಭವಿಷ್ ಭೈಯರ್ ಹಾಯ್ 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 ಯಾರು ಹಾಯ್ ಬಲ್ಲೆ ಮಗ, ಹಾಯ್ ಅಲ್ಪ್ಲೆ. ಹಾಯ್ ಬನ್ನಿ, ಹಾಯ್ ಹಾಯ್. ಬನ್ನಿ ಮಗ. ಹಾಯ್ ಅಲ್ಪ್ಲೆ. ಹಾಯ್. ಶೇಲ ಹೊಟ್ಟೊಂದು ಗಾಡಿ. ಇರ್ ನನ್ನ ಮಗ ಸೇನ. ಗುರುರಾಜ್ ಕಾಡಬೆಟ್ಟು, ಈ ವರ್ಷ ತೆಲುಪಿನ ಅವಾರ್ಡ್ ಇತ್ತು ಅಪುರ ಕೊರ್ಲೆ ಏರ್ಲ ಕೊರ್ಪಾಡ ಅವಾರ್ಡ್. ಧನು ಅಣ್ಣ ಬಿಗ್ ಫ್ಯಾನ್ ಬ್ರೋ ರಕ್ಷಾ ಶೆಟ್ಟಿ. ಓ ಧನು ತುಲೆ, ಧನು ಫೇಮಸ್ ಮಾರೆ ಫುಲ್ಲು. ಹಾಯ್, ಡೈಲಿ ಲಾಗ್ ಪಾಡ್ಲಿ ನಿಕ್ಲು. ಡೈಲಿ ಏನು ಲಾಗ್ ಪಾಡಂದು ಗೊತ್ತಾ ಬುಜ್ಜಿ? ಪಾಡ್ಗ ಹಾಡು మన ಜೋಕ್ಲು ಹುಷಾರು ಜಂಚ ಪಾಡ್ರಾತಿಜಿ, ಸಾರಿ. ಜೋಕುಲು ಹುಷಾರು. ಕೀರ್ತಿ ಕೀರ್ತಿ ಜೋಕ್ಲು ಎಂಚೋಲ್ಲೇರು? ಸೂಪರ್ ಸೂಪರ್, ಜೋಕ್ಲು ಹುಷಾರ್ಲೇರು. ಬಗೇರು ಸಂಜನಾ ಶೆಟ್ಟಿ. ಕೋಡಿಕಲ್. ಕೋಡಿಕಲ್. ಹೇ ಹೇ. ಅನುಷಾ ಹಾಯ್ ಬ್ರೋ ಅಕ್ಕ, how are you? Hello sis, we How are are you? Fine. Sujaya ಸಂಗೀತ ಒಣಸ್ ಮಲ್ಪ್ಲಿ ಬಕ್ಕ ಲೈವ್ಗೆ ಬರ್ರೆ ಆತಜ ಸುರುಕು ರಡ ಉನ್ಕ. ಈ ಉಲ್ಲೆ ಉಲ್ಲೆ ಎಂಗುಲ ಬರ್ಪ. ನಿಖಿಲ್ನ ಸಿಗ್ನೇಚರ್ ರೆಸಿಪಿ ಬನ್ಸ್ ಮಲ್ಪ್ಲೆ. ಯಾನ ಕರೆಕ್ಟ್ ನೆಕ್ಸ್ಟ್ ಟೈಮ್ ಮಲ್ಪುನಗ ಬನ್ಸ್ ಕರೆಕ್ಟ್ ಮಲ್ಪೆ. ಈ ಸರ್ತಿ ಚೂರು ಅಂಚಿಂಚಿ ಮಿಸ್ ಆಂಡ್. ಆ ಪೂರ ಬನ್ನಿ ರೆಸಿಪಿ ಅಂಚ ಮಲ್ಪಲೆ ಅಂದ. ಅಂದ್ ಚೂರು ಅಂಚಿಂಚಿ ಆಂಡ್ ಗೊತ್ತಾ? ನಿಜ. It's me Sakshi, hi guys. ಒಣಸಾಂಡೆ ಇಜ್ಜಿ ಒಣಸಾತಿ ನನ್ನ ಅವಡು. ಧನು ಅಣ್ಣನಿಗೆ ಜೈ. ರಕ್ಷ ಶೆಟ್ಟಿ ಧನು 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 they they ಆ, they blush blush they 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 ತಿಳಿಕಿದ್ರೆ. ಅಯ್ಯ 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 ಅಯ್ಯ, ಅಲೆ ಅಲೆ, ಅಯ್ಯೋ ದೇವಾ. ಗಾಯ ಸನಿಕಾ, ಗಾಯ ಸನಿಹಾ, ಸಾರಿ ಸನಿಕಾಗೆ. Hello, good afternoon. Hello, good afternoon. Sunday special ದಾದಿ? ಸಂಡೇ ಸ್ಪೆಷಲ್ ದಾದ ಮಲ್ತೊಂದು ಇರುಲ್ಲ ಗೊತ್ತು ಜನಗಳಿಗೆ. ಇನ್ನು ಮಹೇಶ್ ಅಣ್ಣ ಇಲ್ಲಡುಲ್ಲ ನಮ್ಮ ಕೋರಿಯಾ ಕೋರೊಟ್ಟಿಗೆ ಅಲ್ಲೇ. ಧನು thank you ಬಂಡೇರು ವಿತ್ ಲವ್. ಕೀರ್ತಿ ಕೀರ್ತಿ ದೀಕ್ಷಿತ್ ಬ್ರದರ್ ಬರ್ಪಿನವರು. ದೀಕ್ಷಿತ್ ಬತ್ತು ಪೋದಾಂಡಿ. I mate ಪೋಯಿ ನಾತಿ ಅನ್ಸಾದಿತ್ತೆ ನಾನು. ಆಯ್ ಬತ್ತು ಜಾಸ್ತಿ ಸಮಯ ಇತ್ತುಜಿ. ಆಯ್ ಒಂಜಿ ಒಂದ್ ತಿಂಗಳು ಇತ್ತುಜಿ ಅಂಚ ಬತ್ತು ಪೋಯಿ. ಸುಷ್ಮಿತಾ ಶೆಟ್ಟಿ. ಸಾತ್ವಿಕ್ ಬಾಯ್ ಏನ್ ಚೋಲಾರ್? ನಾನು ಹುಷಾರಲ್ಲಿ, thank you. Manish Bhandari Kokkada vlogger, hi bro and sis. Hello. Raksha Shetty Dada ಸ್ಪೆಷಲ್ಗೆ ಮಹೇಶ್ ಅಣ್ಣ ಇಲ್ಲ. ಮಹೇಶ್ ಅಣ್ಣ ಇಲ್ಲಡಿ ನೀ ಕೋರಿ ರೊಟ್ಟಿ ಅಲ್ಲೇ. ಮಹೇಶ್ ಅಣ್ಣ ಬರೋದಿಲ್ಲ ಅಲ್ಲಿ. ಮಾಲ್ ಬತ್ತ ಮತ್ತೀರ ಮಾಲ್ ಜನ ಮಾಲ್ ಬರ ಬರ್ತಿದ್ರೆ ಇದ್ದಾಗ ಒಬ್ಬರ ಕಂತೀನಿ. ಮಾಲ್. ಈರಂಜಿ ಮಾರ. ಮಧ್ಯಾಹ್ನ ಮಾಲ್ ಬರ್ತದೆ ಅವಿ. ಅದು ಈ ಬರ್ತದಿದ್ದ. ಅಕ್ಕಗೆ ನಿದ್ರೆ ಬರ್ಪುಣ ಅಂದೆ. ಬರೋದುಂಡು. ಕಾಂಡೆ ಬರ್ಮಾಡಿ ಜೈದೋಲು ನಿದ್ರೆ. ಅಂದಿರ ಮಗಳು ಬಿಡ್ತಿದ್ದಳು ಇನ್ನು ಆಯ್ಶಿ ಕಡ like. Rashmita Suvarna, Dhanu smile super. ಅಲೆ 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 ಅಲೆ, ಓ ಮೈ ಗಾಡ್, ಅಯ್ಯೋ ಬ್ಲಶ್ ಬಿದ್ದಿಲ್ಲ ಹೇಗೆ? ನನ್ನ ನನ್ನ ವ್ಲಾಗ್ ಬರ್ತೀನಿ, ಗ್ಯಾರಂಟಿ ಬರ್ತೀನಿ ನನ್ನ. ಗುರುರಾಜ್ ಕಾಡಬಿಟ್ಟು ಬಾಯಿ ಸೌದಿಗೆ ನೆಕ್ಸ್ಟ್ ಬಂದಾಗ ಒಂತೆ ಬರ್ಸಕಂದಲೆ ಬಾಯಿ ದೊಂಬುಡು ತಡೆ ಪುಂಚ ಅಂದ್ರೆ ತೇಜ್ ಡಿಗ್ರಿ ಉಂಡಿ ಅವಳು 50 ಡಿಗ್ರಿ 50 ಅಡ್ಡ ಕನಕ ಕನಕ. ರಕ್ಷಾ ಶೆಟ್ಟಿ ಶ್ರವಣನ್ನಾಗ್ಲ ಜೈ. ಜೈ ಜೈ. ಸಿಗ್ಜೋತಿ ಸಂಗೀತ ಯಾನು ನೋಟಿಫಿಕೇಶನ್ ಲೇಟ್ ಬರ್ತೀನಿ ಅಂತ ಸ್ವೈಪ್ ಮಾಡ್కున్నాಗ. ಅಪ್ಪ ಕುಲ್ಲೆ ಮುಲು. ನಿಜಿಂದ ಲೈವ್ ಮಿಸ್ ಆತುಗೆ ರೀಲ್ಸ್ ತೋರಿದ್ದರಿಗೆ. ಆರು ದಾದಾ ಆ, ಒಡೆ ಗಾಯತ್ರಿ ಸನಿಯಾ ಮಹೇಶ್ ಅಣ್ಣ ಅಂತ ಉಜ್ಜಪಾಲಿ ಮಹೇಶ್ ಅಣ್ಣ. ಮಹೇಶ್ ಅಣ್ಣ ಬಲೆ. ಇರೇನ್. ಆರು. ಇರೇನ್ ಕೇಳೋದಿಲ್ಲ ಬಲೆ. ಏ ಸುಜ ಸಂಗಿ ಓದಿನಾ? ಹಾ. ತಾಪಂಡ ರಿಪ್ಲೈ. చాలా ಬಂದಿச்சு. ಮಿಸ್ ಆಯ್ತು ಎಡ್ಡೆ ಅಂಡ್ ಯಾನ್ ಇನ್ನೊಂತೆ ಸುಜ ಸಂಗಿ ದಾನಿ ಬೇಜಾರು ಯಾನ್ ಕೂಡ ಬೈ ಆಗಿದ್ದೆ ಬಂದಿರ ಇನ್ನೊಂತೆ. ಅದೇ ಮಹೇಶ್ ಅಣ್ಣ ತೋಜ್ಪಾಲಿ ಬಂಡಾರದಲ್ಲಿ ಮಹೇಶ್ ಅಣ್ಣ ನಮ್ಮ ಮೋಸ್ಟ್ ಎಲಿಜಿಬಲ್ ಬ್ಯಾಚುಲರ್ ಒಂಜಿ ಪೊಣ್ಣ ಓಡು ಗಾಯ್ಸ್. ಏನ ಆಸಕ್ತಿ ಉಳ್ಳವರು ಅಪ್ಲಿಕೇಶನ್ ಹಾಕ್ಬೋದು. ಪೂರ ಪೂರ ಉಲ್ಲ ಪೂರ ಉಲ್ಲ ಲೈವ್ ಇಲ್ಲ ಅಗ್ ಲೈವ್ ಬರ್ರೆ ಬಂದು ಪೂರ ಬರಿ ಬಂದು ಮೊಬೈಲ್ ಒಂದ. ಧನು ಗೇಮಿಂಗ್ ಕೋರಿ ರೊಟ್ಟಿ ಸ್ಪೆಷಲ್ ದಶಮೇಶ್ ಇನ್ನೀತ ವ್ಲಾಗ್ ಏಪ ಬರ್ಪುಂಡು? ಇನ್ನೀತ ವ್ಲಾಗ್ ಎಲ್ಲೇ ಬರ್ಪುಂಡು? ಗುರುರಾಜ್ ಕಾಡ. ಅಣ್ಣ ಮಾಲಿತ್ತನ ಹೆಂಗ್ ಪನಿತು ಆವ ಕೊರ್ ಕೊರ್ಕ. ಶ್ರವಣ್ ಸರ್ ಜೋಕುಲ ಲಾಗ್ ಜಾಸ್ತಿ ಪಾಡ್ಲಿ ಸರ್. ವಿದ್ಯಾ ರವಿ ಆವು ಆವು ಮೇಡಮ್, ಪಾಡ್ಗ ಪಾಡ್ಗ. ರಕ್ಷಾ ಶೆಟ್ಟಿ. ನಿಗಲ್ನ ಗ್ಯಾಂಗ್ ಧನು ಅಣ್ಣ ಬಾರಿ ಪೊರ್ಲು. ಓ ಮೈ ಗಾಡ್, ಅರೆ ಗಾಯ್ಸ್, ಅಯ್ಯೋ ಬ್ಲಶ್ ತುಲೆ ಬ್ಲಶ್ ತುಲೆ ಆಗಿ. ನಿತಿನ್ ಪೂಜಾರಿ ಹಾಯ್ ಹಾಯ್. ಕೋಡ 54 ಇತ್ತನ ಬಾಯ್ ಇನಿ 42 ಉಂಡು. ಒಬ್ಬ ದೇವರ ಅಂದೆ. ನಿತಿನ್ ಪೂಜಾರಿ ನಮಸ್ಕಾರ. ಕಿಪ್ಪಿ ಕೀರ್ತಿ ಫ್ಯಾನ್ಸ್ ಆಫೀಷಿಯಲ್ ಎಪ್ಪಿ ಬರ್ಡೇ ಮಾತಿರ. ಎಪ್ಪಿ ಬರ್ಡೇ ಏರ್ನೇ ಬರ್ಡೇ? ಹ್ಯಾಪಿ ಬಗ್ಗೆ ಮಾತಾಡಿಲ್ಲ. Thank you thank you. Balloon balloon. Kippi Keerthi fans official Nitin Poojary super video 100%ಗೆ. Thank you thank you. Gas Saniha hi hi. Dhanu gaming Dhanu gaming shock ಆತಿ ನಿಗುಲು ಆಯನ ಬಸ್ ಪೊರ್ಲು ಮಾಡಲ್ಲ ಅಂತ ಶಾಕ್ ಆತಿ. ಸುಹಾನ್ ಭಂಡಾರಿ ಹಾಯ್ ಹಾಯ್. ಇಂಚರ ಹೇ ಅಣ್ಣ ಆ್ಯಂಡ್ ಅಕ್ಕ ಹೇ Inchara. Madhava Bayar hi bro and sis hi hi. Sushmita Shetty YouTube video editing ಎಂಚ ಮಲ್ಪುನು ಲಾಗ್ ಮಲ್ಪುಲೆ ಪ್ಲೀಸ್. ಆವಿ ಮಲ್ಪುಗ ಮಲ್ಪುಗ ಇದ್ರ ಬಗ್ಗೆ ಲಂಚಿ. ಸುಹಾನ್ ಭಂಡಾರಿ ಹಾಯ್ ಅಣ್ಣ ಆ್ಯಂಡ್ ಅಕ್ಕ hi hi. Suhan Adviti Shetty hi hi hi. Dhanu ಇನಿ ಬಾರಿ ಫೇಮಸ್ ಆಗಿ ಲೈವ್. ಧನು ಬಾರಿ ಪೊರ್ಲುಗೆ ಮಾರೆ. ಅಲ್ಲ ಧನು ಕೂಡ ಹಾಯ್ ಪೊರ್ಲುಗೆ ಅಲ್ಲ ಧನು ಇಜ್ಜ ಪಾಪ ಬಾಲೆ ಬಂದೆ ಬಲ್ಲೆ ಧನು ನಿಕ್ಕು ಖುಷಿ ಆಯ್ತಾ? ಪೂರ ಅವಡ ಬನ್ನ ಲಗೆ ಅಲ್ಲೇ ಮೂಜಿಲ ಬೋರ್ಡಿಗೆ. ಜೋಕುಲ್ ಹುಷಾರುಲ್ಲ ಅಣ್ಣ ಶ್ರವಣ್ ಭಾಯ್. ಹಾ. ಜೋಕುಲು ಹುಷಾರುಲ್ಲೇರು ಇಂಚರ. Thank you. Next trekking plan ಆತಿಜ ಬಾಯ್ ಶ್ರವಣ್? ಇಜ್ಜೆ, ನೆಕ್ಸ್ಟ್ ಟ್ರಕ್ಕಿಂಗ್ ಪ್ಲಾನ್ ಆತಿಜಿ. ನಾನು ತೂ ಓಡಿದ್ದೆ. ನಾನು ಬಲ ಸಬೇಕು ಆಯ್ ನಾಸಿಗೆ ಆತನ ಗಾಯ್ಸ್. ಈಗ ಆತ್ ಬುಗಾರಿ ಆಯ್ ನೀ ಬಯ್ಯ ಜಪ್ಪುದಿ, ಗ್ಯಾರಂಟಿ ಜಪ್ಪುದಿ. ಧರುಣ ಸ್ಪೆಕ್ ಸೂಪರ್ಗೆ. ರಶ್ಮಿತಾ ಸುವರ್ಣ, ಈರ್ನ ಪಿರಾವಡು ಇಪ್ಪನಾರು ಮೊಬೈಲ್ ಬಿಸಿ ಇಜ್ಜಿ. ಅಗುಲ್ ಲೈವ್ ತೂವೊಂದು, ಲೈವ್ ಚಾಟ್ ಓದೊಂದು ಪೂರ. ಮಾಧವ ಬಯಾರ್ ಹಾಯ್. ಆಯು ಆರು ಹಾಯ್ ಹಾಯ್. ಅಪ್ಪ ದಾಂಡ್. ಇರ್ರ ಮಗಲ್ ಉಂಡದ ಕಿನ್ಯಾಲ್. ಆರು. ಪೂರ್ವಕ್ಕ ಅರ್ನ ಅಮ್ಮಡ ಕನ್ನಡ ನ್ಯಾಗ ಬಾತೆ. ಆರ್ ಅರ್ನಟ ಉದುಮುಡ್ಲ ಪಾತೆರ್ ಪಾತೆರ್ ತಿಂಕ ಅಭ್ಯಾಸ. ಕೆ 19 ವೈಬ್ಸಾ? ಆರು ಪನ್ನ ಕುಂದಾಪುರ ಅಂಚ ಆಗ್ಲಿಕ್ಕೆ ಕನ್ನಡ ಮಾತಾಡ ಇಲ್ಲಾಡು. ಅಂಚ ಕನ್ನಡ ಮಾತಾಡ. ಸಾತಿ ಕಣ್ಣನ ಪೊರ್ಲು, ಸಾತಿ ಕಣ್ಣ ಅದು ಪೊರ್ಲು. ಪೊರ್ಲು ಬಂದ. ಇದೇಗೆ ಪೂರ ಪೋಯಿನಿ ನಿಖಿಲ ಗ್ಯಾಂಗ್ ಸಾತಿಕ್ ಬಾಯ್ ಬಾರಿ ಪೊರ್ಲು. ಅಲೇ ಓಯ್, ನಿಖಿಲ ಗ್ಯಾಂಗ್ ಸಾತಿಕ್ ಬಾಯ್ ಬಾರಿ ಪೊರ್ಲುಗೆ. ಹಾ, ನಿಖಲ ಬುಲ್ ಬಾರಿ ದುರಾಂಡ್ ದಾದಾಂಡ್. ಮೂಜಿಲ ಅಲ್ಲಿಗೆ ಬೋಡಿಗೆ ಮೂಲ. ಅದೇ ವರ್ಷ ಪೂರ ಬರ್ರೆ ಆಬುಜಿ ಎದಲ ಆಟ ಅಂತ ಆಬುಜಿ. ಗುಲ್ಪು ಗುಲ್ಪು ಯಾವ ಗುಲ್ಪುಜಿ ಅದೆಲ್ಲ ಬರ್ಚಾ. ಮನಸ್ಕೊರ್ಪೆಲ್ಲ. ಬನ್ನಿ ಬನ್ನಿ. ಹ್ಞೂ ಆಯ್ತು ಇಚ್ಚು ಇಚ್ಚು. ಅಲ್ಲೇ ಪೂರ ಬೋರ್ಡ್ ಅಲ್ಲೇ ಅಲ್ಲ ಅಮ್ಮ ಹೋಗಿ. ಹೋಯ್, ಹೋಯ್. ಏ ಬಲ ಬಲ, ಇದನ್ನು ಗುಲ್ಲಿಯಾ ಬಲ ನಾಸಿಗೆ ಅನ್ಪೋಚ್ ಬಲ. ರಕ್ಷಾ ಇಟ್ಟಿ ಅವು ದ್ಯಾಗ್ ಆರು ದಮ್ಮ ಬೊರ್ಚಿ ಬನ್ನಿ ಮಹೇಶ್ ದ್ಯಾಗ್ ಗೊತ್ತು ಜಾರು ಮದ್ಮೆ ಆಪ ಚಂದುರ್ಲೇರು ಗಾಯಿ ಸಂಚ ಎಂಗುಲಾರ್ನ ಮನ ಪರಿವರ್ತನೆ ಮಲ್ಪ ತೂಪಿನಿ ಗಡಿ ಗಡಿ ಅಂಡ ಮನ ಪರಿವರ್ತನೆ ಅವಂದೇ ಇಜ್ಜಾರ್ನ. ಪುಷ್ಪ ದೇವಾಡಿಗ ಹಾಯ್ ಹಾಯ್. ವಿದ್ಯಾರವಿ ಸೌದಿದ. ಈರೆ ಮಾಡ್ಲಿ ಒಂದು ಗೊತ್ತು. ಜುಂತ್ಯ ಸೌದಿದ ಕೆಲಸದ ಕೆಲಸ ಜಾಸ್ತಿ. ಓಲ್ಡ್ ಮೈ ಫಾರ್ ಎವರ್. ಏ ಚೂರು ಮಾರೆ. ವಿದ್ಯಾರವಿ ಈರ್ ಪನ್ನಿ 100% ಕರೆಕ್ಟ್. ಹಿಂಗ್ ಸೌದಿರ್ದು ಬೇರೆ ಇಲ್ಲ, ಬೇರೆ ಜಾಸ್ತಿ ಆತನ. ಸಂಜನ ಶೆಟ್ಟಿ ಕೋಡಿಕಲ್, ಧನು ದಾನೆ ಅಂಚ ಪೋಯಿನಿ ಆಯ್ ನಾಸಿಗೆ ಅಂಡಿ ನಿಗಲ ಆತ ಪುಗಾರ್ವಾರ ಫ್ಯಾಮಿಲಿ ಎಂಗುಲು ಒಟ್ಟುಗು ಲಾಗ್ ತೂಪ ನಿಗಲ್ನ ಮಸ್ತ್ ಖುಷಿ ಆಪುಂಡು. ಪೂರ ಕಲೆಗ್ಲ ಲಾಗ್ಸ್ ತೂವರೆ ಅಂದೆ. Thank you so much Trisha. Sanjana Shetty Kodikal, ಮಾತಿನಲ್ಲ ಲಾಗ್ ಲೆಪ್ಪುಲೆ ಮಾತಿನ ಲೆತ್ತೊಂದು ಅಣ್ಣ ಬರೋದು ಜರಗುಲ್. ನಿಶ್ಮಿತಾ ಅಮೀನ್, ಹಾಯ್ ಅಕ್ಕ ಅಣ್ಣ. ಹಾಯ್ ಹಾಯ್ ನಿಶ್ಮಿತಾ. ಧನುದಲ್ಲಿ hold my hand, hold my heart and hold me forever, I love you Dhanu. ಓ ದೇವ ಧನು ಧನು ತುಲೆ. ನೆಕ್ಕಲೇರ ಮಾಡ್ಲಿ ಎಂದು ಗೊತ್ತು. ಅಗಲೇ ಆಗಲ್ಲ ಐಡಿಯಾ ಇತ್ತು. ಐಡಿಯಾ. ಧನುಗು ಲೈವ್ ಪ್ರಪೋಸ್ ಮಾಡ್ತೀರಿ ಯಾರ? ಧನು ಏನು ಅಣ್ಣ ಆನ್ಸರ್ ಏನಾ? I love you to ಗೆಲೆ ಬಟ್ ಬಂಡೆ. I love you. ಕಿಪಿಕೀರ್ತಿ ನಿಗೆಲ್ಲ ಮಲ್ಲ ಫ್ಯಾನ್ ಅಂದೆ. Thank you, thank you. ಹಾಂ, ಅದೇ ಇದು ಬರ್ಬೋದು. ಅಪೂರ್ವಕ್ಕನ. ಅಪೂರ್ವಕ್ಕನ ಥೈರಾಯ್ಡ್ ಎಂಚ ಉಂಡು? ಟ್ಯಾಬ್ಲೆಟ್ ಗೆತ ಒಂದು ಉಲ್ಲೇರ? ಅಪೂರ್ವಕ್ಕನ ಥೈರಾಯ್ಡ್ ಒಂದು ಕಣ್ಣು ಟ್ಯಾಬ್ಲೆಟ್ ಗೆತ ಒಂದು ಎಲ್ಲ ಪನೋಡ್ಸಾವೆ. ಟ್ಯಾಬ್ಲೆಟ್ ದತ್ತಂಡ್ರನೆ ಬಂತೀನಿ ಇದೇ ಬಂಡ. ಗಾಯ್ಸ್. ಅವು ಮಂತ್ಲಿ ಸ್ಟಾಕ್ ಗೆತನ್ನು ಬರಿಟ್ ಕೊಂದೀಪಿನಿ ಆತಿ ಅಲ್ಲ ಬೇರ. ಬಲೆ ಬಾ. ಪಾಪ ಏ ಬುಲ್ಪ ಓಡ್ಚಿ ಬಾಲೇನು. ಏ ಬುಲ್ಪ ಓಜ ಬುಲ್ಪ ಓಜ ಬಾಲೆ ಬುಲ್ಪ ಓಜ. ಅವು ಹೆಂಗು ಬುಲ್ಪನತ್ತಿ ಆಲೆ ಬುಲ್ಪನಲ್ಲ ಆಟ ಅಲ್ಲ ಮೂಜು ಕಾಗದ ಉಂಡು. ಅವು ಪೂರ ಅಲೆಕೆ ಬೋಡಿಗೆ ಆಯುಡ ಐತಿನ ಆಲೆ ಒಯ್ದಿಗೆ ತೊಂಡು. ಎಡ್ಡೆ ಜನ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು ಮಹೇಶರ್. ಮಹೇಶರ್ನ ಇಜ್ಜಿಡ್ಲ ಭಯಂಕರ ಬೇಲೆ ಗಾಯ್ಸ್. ಊರದ ಬರ್ಸ ನಿಗಲ್ನ ಗ್ಯಾಂಗ್ ಗಮ್ಮತ್ ಮಾತ ತೂನಾಗ ಊರಿಗೆ ಪೋದು ಪಂದು ಆಸೆ ಆಪುಂಡು ಅಂದೆ. ಬಲೆ ಬಲೆ ಊರಿಗೆ ಬಲೆ, ಬರ್ಸ ಜೋರುಂಡು. ಬಗ ಒಣಸುಗೆ ಕೋರುಟ್ಟುಂಡು ಬಲೆ. ಮಧ್ಯಾಹ್ನಕ್ಕೆ ದಾದ ಸ್ಪೆಷಲ್? ಶಮಿತಾ ಶೆಟ್ಟಿ, ಕೋರಿ ಕೋರಿ ಕೋರೊಟ್ಟಿ. ರಕ್ಷಾ ಶೆಟ್ಟಿ, ವಾ ಮಹೇಶ್ವರ ಬತ್ತೀರ ಆರು ಒರಿಯೇ ಡೀಸೆಂಟ್ ಬಾಯ್. ವಾ ದೇವರೇ, ಅಲೆ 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 ಎಲ್ಲ ತಿಗಲೆ ತಿಗಲೆ ಊರ್ನ. ಸ್ವಾತಿ ಶೆಟ್ಟಿಗಾರ್ ಲಾಗ್ಸ್ ಹಾಯ್ ಹಾಯ್. ಗುರುರಾಜ್ ಕಾಡಬೆಟ್ಟು, ದಾದಿಸ್ ಸಾತಿ ಬಾಯ್ ಇಂಚಲ ನಾಚಿಗೆ ಮಲ್ಪುನಿ ಬಾಯ್. ಇಂಚಲ ಫ್ಯಾನ್ಸ್ ಬರೋದಿಲ್ಲ. ಈರು ಧೈರ್ಯ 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 ಹೊಂದುತ್ತೇರ ಯಾರು ನಾಚಿಗೆ ಹಂಚಿ ಬಂದಿಲ್ಲ. ಮೋನಿ ದಾಪಲಿ ಹ್ಯಾಂಡ್ಸಮ್ ಬಾಯ್. ಇಂಕಲ್ಲ ಹ್ಯಾಂಡ್ಸಮ್ ಹಂಕ್. ವಿದ್ಯಾ ರವಿ ಇಜ್ಜೆ ಶ್ರವಣ್ ಪೊರ್ಲು. ಒಂದಿಯರ್ ಮಾರ. Thank you, thank you. ಒಬ್ಬ ಯಾವ ಯಾವ ಅಲೆ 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 ಬಿರೋಡು ಬಿರೋಡು ಹೊಡ್ತೀನಿ. ನಂಜಿದಿಲ್ಲ, ನಂಜಿದೆ, ನಂಜಿ ಆತ್ ಬಿರುಡುಲ್ಲಲು ಅಲೆ ನಂಜಿದಿಲ್ಲ. ಕಿಪಿ ಕೀರ್ತಿ ಫ್ಯಾನ್ಸ್ ಆಫೀಸರ್ ಕಿಪಿ ಕೀರ್ತಿ ನಿಗಲಿಗೋಸ್ಕರ ತುಲು ಕಲ್ಪುಲಿ. ಹಾಯ್ ಗೆಳೆಯರೇ. ಅಲ್ಲ, ಏನು ಡೈಲಾಗು? ಹಾಯ್ ಗೆಳೆಯರೇ. ಹಾಯ್ ಗೆಳೆಯ, ಹೌದಾ? ಬನ್ನಿ ಬನ್ನಿ ಜನ. ಬನ್ನಿ ಬನ್ನಿ ಜನರೇ. ಮುತ್ತು ಮುತ್ತು ಒಲ್ಲೆಗೆ ನಮ್ಮ ವೇಗ್ ಬಾಯ್ಗೆ ಏನೊಂದಿಲ್ಲ. ಅಣ್ಣ ಅಕ್ಕ ನಿಗಲ್ನ ಜೋಡಿ ಸೂಪರ್. ಅಣ್ಣ ಅಕ್ಕ ನಿಗಲ ಜೋಡಿ ಸೂಪರ್ ಅಂದ್ರೆ. Thank you, thank you so much. Shweta Shetty, Shweta Shetty twins. Twins ಒನಸ್ ಮಂತ್ ಒಂದಿಲ್ಲ. ಬ್ಲ್ಯಾಕ್ ಕ್ಯಾಟ್ ಸೌದಿಗೆ ಏಪ ರಿಟರ್ನ್ ಪೋಯರೆ? ಯಾ, ನೆಕ್ಸ್ಟ್ ಮಂತ್ ಬ್ರೋ, ನೆಕ್ಸ್ಟ್ ಮಂತ್ ಪೋರೆ. ಧನು ದಾದಿ ಮಲ್ಪುನ ಧನು ಆನ್ಲೈನ್ ಕೂತೊಂದು ನೇಲುನ ಆತೆ. ಅಲ್ಲೇ ಪುಣ್ಯ. ಆಯ್ ಭಯಂಕರ ಪ್ಲೇ ಬಾಯ್ ಗಾಯ್ಸ್. ನಿಗಲೆ ಗೊತ್ತು ಜಾಯ ಏದು ದೂಬೆ ಆದ ರೀಸೆಂಟ್ ಇಜ್ಜೆ. Is easy easy guys, decent boy. ಏನಾಡಲಿ ಇತ್ತರ ಅಪ್ಲಿಕೇಶನ್ ಮಾಡಲಿ. ಧನು ಆಕ್ಚುಲಿ ವಿಡಿಯೋ ಎಡಿಟಿಂಗ್ ಬರ ಕಲ್ತೊಂದುಲ್ಲೆ. ನಿಗುಲು ಅಂಚಕ್ಕೆ ಏನು ನಾನು ಪ್ರೊಫೆಷನಲ್ ಬಗ್ಗೆ ಏನು I N G professional video editor. ನನ್ನ ಫ್ಯೂಚರ್ ಡೆಂಕಲ್ ಅವರ ವ್ಲಾಗ್ ದಾವಾಡು, ವಿವೇಕ್ ಬಾಯ್ನ ಜಿಮ್ ದಾವಾಡು, ಸಾತ್ವಿಕ್ ಬಾಯ್ನ ಮೂವಿ ದಾವಾಡು, ಐದ ಪುರ ಎಡಿಟಿಂಗ್ ಪುರ ಹಾಗೆ ವರ್ಕ್ ಆದುಲ್ಲ ಎಂಕುಲು. ಅಂಚನೆ ಕಲ್ತೊಂದುಲ್ಲೆ ಆವಾಡು. ಹಿಂಗ ಒಡೆ ಬಿಡಾಗ್ತದೆ. ನಿತಿನ್ ನಿತಿನ್ ಹಾಯ್ ಹಾಯ್. ದಶಮಿ ಎಸ್ ಎಂಕ್ ಇಜ್ಜ ಕೂರಿ. ದಶಮಿ ಬಲ್ಲ ಬಲ್ಲ ಬೇ ಬಲ್ಲ. ಸಾತ್ವಿಕ್ ಬಾಯಿಗೆ ಏಪ ಮದ್ಮೆ? ಸುಷ್ಮಿತಾ ಶೆಟ್ಟಿ, ಸಾತ್ವಿಕ್ ಬಾಯಿಗೆ ಏಪ ಮದ್ಮೆಗೆ? ಕೇಜ್ ಆತಜ್ ಮಾರೆ. ಅರೆ ಹೆಂಗ ಅಲ್ಲ ಚಾಕ್ಲೇಟ್ ಬಾಯ್. ಮ್ಯಾಕ್ವಿನ್ ಫೆರ್ನಾಂಡಿಸ್ ಹಾಯ್ ಹಾಯ್. ಸುಮಾ ಮೊನ್ಸು ಮೊನ್ಸುರಾಟೆ hi hi. Status video channel, our love is like the wind, I can't see it but I can feel it. ಏರ್ ಮಾರೊಂದು ಧನು ದಾದಯ್ಯ. ಧನು ನಂಗೆ ಡೌಟ್, ಎಕ್ಸ್ ನಂಗೆ ಡೌಟ್. ದಾದ ಬಲ್ಲೆ ನಿಗುಲು ಅಪೂರ್ವ ಅಕ್ಕನ ಪೊರ್ಲಿಜ್ಜಾರು. ಪ್ರಜ್ಞಾ ನಿಡ್ಪಳ್ಳಿ ದಾಲಪಲ್ಲೆ ನಿಕುಲು ಅಪುರಾಕನಾಥ ಪೊರ್ಲಿಜ್ಜರ. ಒಂದು ಮಾತ್ರ ಆಲೆ ಆಲೆ ಬಂದ್ಪುನ ಒಂದು ಮಾತ್ರ. ಕೋರೊಟ್ಟಿ ಬೊರ್ಚಿ ಕಬಾಬ್ ಆವುಗೆ. ಗಾಯತ್ರಿ ಸನಿಹಾ ಆವಿ ಮಲ್ಪಗ. ಶ್ವೇತಾ ಶೆಟ್ಟಿ, ವೇರ್ is Deepak? Deepak ಬ್ಯಾಂಗ್ಳೂರಲ್ಲೇ ಬರ್ಪೆ ಬೇಗ. ಕೀರ್ತಿ ಕೀರ್ತಿ ಥೈರಾಯ್ಡ್ ಟ್ಯಾಬ್ಲೆಟ್ ಅಂಚ ಸ್ಟಾಪ್ ಮಲ್ಪರೆ ಬಲ್ಲಿ. ಟೇಕ್ ಕೇರ್ ಅಪ್ರೋಕ್ಕ. ನನ್ನಂತ ಜೋಡ್ ಬನ್ನಿ ಅಲ್ಲಿ ಕೀಂದು ಜೋ ಅಲ್ಲಿಗೆ ಏದೇ ಬಂಡಲ ವೇಸ್ಟ್ ಮಾತ್ರೆಗೆ ತಿನ್ನೋಡು ಅಲ್ಲಿ ಪಿರಣೆ ಏಪಲ. ಅಕ್ಷತಾ ಶೆಟ್ಟಿ ನಿಕನ ಲೈವ್ ನಿಕ್ಕುಲು ಎಂಜಾಯ್ ಮಲ್ಪೋರ ಇಜ್ಜಾ ಗೊತ್ತುಜಿ. ಎನ್ನ ಮಗೆ ಫುಲ್ ಎಂಜಾಯ್ ಮಲ್ತೊಂದುಲ್ಲೆ. ನನ್ನಲ್ಲ ಮೆಸೇಜ್ ಪಾಡ್ಲೆ ಪಂದ್ ಒತ್ತೆ ಅಂದೆ. Thank you, thank you, thank you. ಆರು ಕೀರ್ತಿ ಕೀರ್ತಿ ಜೋಕ್ಲೆಗ್ ಏತು ವರ್ಷ? ಜೋಕ್ಲೆಗ್ 2 ವರ್ಷ ಆಂಡಿ. ಕಾರ್ತಿಕ್ ಶೆಟ್ಟಿ ಹಾಯ್ ಅಣ್ಣ. Hi hi bro. Roopa Shetty hi ಅಣ್ಣ. ಬಕ ಅಕ್ಕ ಊರಲ್ಲಿ ಅಲ್ಲಿ ಅಕ್ಕ ಜೋಕ್ಲೆಗ್ ಗುಂಪ ಒಂದು. ರಶ್ಮಿತಾ ಸುವರ್ಣ ಅಕ್ಕ ದೂರ ಪೋಯರು. ಅಲ್ಲಿ ಜೋಕ್ಲೆ ಒಣಸ್ಕರೊಂದುಲ್ಲೇರು. ಅಕ್ಕ ಓಲೇರು, ಜೋಕ್ಲೆ ಒಣಸ್ಕರೊಂದುಲ್ಲೇರು. ವಿದ್ಯಾ ರವಿ ಅಪೂರ್ವಲ ಪೊರ್ಲ ಅವೆ. ಅಪೂರ್ವಲ ಪೊರ್ಲೆ ಅಪೂರ್ವ ಅಲೆ ಅಲೆ. ಇಲ್ಲ ಮಾರಲ್ಲ ಅವು ಆಯ್ತಲ್ಲ. ಔಷಧದ ಬಗ್ಗೆ ಉಂಡು ವಿಡಿಯೋ ಗೊತ್ತಾಡ. ಅದೇ ಅರ್ಧ ಬುಲ್ದೋಲು ಪಟ್ಟಾಜಿನ ಬಗ್ಗೆ ಬಂದ್ಕೊಂಡು ಕುದುರೆ. ಪ್ರಕಾಶ್ ರಾವ್ ಧನು ಆಯೆ ಏನ ಫೋಟೋ ಕೊರ್ಲ ಪಂಡ ಒಂಜತ್ ಮೂಜಿ ಏರಾಂಡಲ ಫೋಟೋ ದಿಕ್ಕುಜಿ. ಆ ಫೋಟೋ ಎಡಿಟಿಂಗ್ ಮಾಡ್ತಾನ. ಏನೇ ಪ್ರಕಾಶ್ ಇಂಚ ಇದೆ ಪಕ್ಕಡ ಪಕ್ಕಡೆ ಬ್ಲೇಮ್ ಮಲ್ಪರವಲ್ಲಿ ಕೊರ್ತಿರ್ಗೆ. ಡಿಜೆ ಮೇಡ್ ಫಾರ್ you ನಮಸ್ತೆ ನಮಸ್ತೆ. ಕಾರ್ತಿಕ್ ಶೆಟ್ಟಿ ಒಣಸಾಂಡೆ ಈರ್ನ ಇಜ್ಜೆ ಒಣಸಾತ ನನ್ನ ಓಡು. ಧನು ಗೇಮಿ ಈರ್ನ ಪುರ ಕೊರ್ಪುಜಿ. ಪ್ರಜ್ಞಾ ನಿಟ್ಪಳ್ಳಿ ಕೈತಲ್ ಕುಲ್ನ ಜನ ಮೊಬೈಲ್ ದ ಉಲೈ ಪೊಗ್ಗುವೆರ ಅಂದ್ ಇರೆಗೆ ನೆಟ್ಟ ತುಲ್ಲೆ ಬ್ರೋ ಇರು. ಭವಿಷ್ ಕುಮಾರ್ ಶ್ರವಣಣ್ಣ hi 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 Bhavish. Professional photo ಮಾತ್ರ ಗೆಪ್ಪುನಿ ಧನುದುಲೆ ಪಾಕು. ಸಾತ್ವಿಕ್ ಬಾಯಿನ ಬ್ಯೂಟಿ the secret ದಾದೆ? ಈ ಯೂಸ್ ಮಲ್ಪುನ ಕ್ರೀಮ್ ಒಂದೇ. ಶ್ರವಣ ಕೊರ್ಲೆ ಚೂರು ವೈಟ್ ಅವು. ಹೆಂಗ ಎಂಕಲ್ ಒಂದು ನ್ಯಾಚುರಲ್ ಗೊತ್ತಾಂಡೆ. ಎಂಕಲ್ ಹೂ ಕ್ರೀಮ್ ಬಾಂಡಲ ಎಂಕಲ್ ವೈಟ್ ಆಪುಜ. ದಶಮಿ ಎಸ್ ಪೂರ ಫೋನು ಒತ್ತುನಲೇನು ಲೆಪ್ಪುಲಿ. ಒತ್ತಿ ಅಂಚ ಪನ್ನಿಗ್ ಒತ್ತಿ ಇಂಚ ಶಾಕ್ ತೂವೊಂದುಲ್ಲ ನಾನು ಬರೋಂದಿಜ್ಜು. ಗೀತಾ ಶೆಟ್ಟಿ. ದಾದಾಂಡಿ? ಆ, ಮಹೇಶ್ ಅಣ್ಣ ಮೋಣದ ಉಜ್ಜ ಅಂತ. ಏ ಗೀತಾ ಶೆಟ್ಟಿ, ಥೈರಾಯ್ಡ್ ಟ್ಯಾಬ್ಲೆಟ್ ಗೆತ್ತಂದ್ರೆ ಮಿಸ್ ಮಾಡ್ತಾರೆ ಬಲ್ಲಿಗೆ. ಅವು ಗಾಳಿ ಇತ್ತೆ ಮೂರು ಮಾತ್ರ ಗೈಸ್. ಇನಿ ಅಪೂರ್ವ ಜೀನ್ಸ್ ಪ್ಯಾಂಟ್ ಪಾಡ್ದು ಬಾರಿ ಪೊರ್ಲು ತೋಜೊಂದುಲ್ಲೇರು. ದಾಲ ರಿಪ್ಲೈ ಇಚ್ಚಿ. ಸಾತ್ವಿಕ್ ಓ ಕ್ರೀಮ್ ಪಾಡುವಿರ ಆರು ಕ್ರೀಮ್ ಪಾಡಂದಿಜ್ಜಿ. ಆರು ಆರು ಅಂಚನೆ ಬಾರ್ನ್ ಬ್ಯೂಟಿ ಆರ್ ನಂಚ ಆರ್ನ ಪಪ್ಪ ಮಾಡ್ತಿದ್ದೀನಿ ಬ್ಯೂಟಿ ಅವು. ಈ ಕ್ರೀಮ್ ಪಾಡಂದಿಜ್ಜಿ. ಸುಮಾ ಮೊನ್ಸುರಾಟಿ, ಹಾಯ್ ಹಾಯ್ ಹಾಯ್. ಎಂಚ ಉಲ್ಲರಣ್ಣ? ಬರ್ಸಗ್ ಬರ್ಸ ಉಂಡೆ ಊರುಡು ಅಂದೆ ಬರ್ಸ ಉಂಡು. ಶ್ರೀಪು ಹಾಯ್ ಹಾಯ್. ಒಂದು ಶ್ರೀಪ್ರದ ಹಾಯ್ ಹಾಯ್. ಸುಷ್ಮಿತಾ ಶೆಟ್ಟಿ, ಸಾತ್ವಿಕ್ ಬಾಯ್ ಇಂಚಿನ ಜಾಬ್ ಮಲ್ತೊಂದುಲ್ಲೇರು? ಆರೆ ಒಂಜಿ ಓನ್ ಬಿಸ್ನೆಸ್. ಆರ್ನ ಪೋಲ್ಟ್ರಿ ಫಾರ್ಮ್ ಉಂಡು. Cold drinks, cold drinks, soft drinks ಒಂದು ಪ್ರೊಡಕ್ಷನ್ ಉಂಡು. ಬೊಕ್ಕ ಅಂಚನೆ ಆರು ಶಾರ್ಟ್ ಮೂವೀಸ್ ಪೂರ ಮಲ್ಪೇರು. ಬೊಕ್ಕ ಆಲ್ಬಮ್ ಸಾಂಗ್ ಮಲ್ಪೇರು. ಬೊಕ್ಕ ಆರ್ನೊಂಜಿ ಏಸ್ ಪ್ರೊಡಕ್ಷನ್ ಶುರು ಬಂದಂಜಿ ಮಾಡೆಲ್ಸ್ ನಗಲೆ ಪೂರ ಹೈಯರ್ ಮಲ್ಪೇರು. ಫೋಟೋ ಗೇಂಡ ಅರ್ಥ ಅಲ್ಲ ಮುಳು. ಪಕ್ಕುನ ಫೋಟೋ ತೋಜ ಮಸ್ತ್ ಅದ ಪಕ್ಕು ಅರೆ ತೋಜ ಬಾಯ್ ಫೋಟೋ ಲೈವ್ ಇಡು. ಓಯ್ ಬ್ಯಾಗ್ ಬಂತು. ಶುರು ಶುರು. ಅಣ್ಣತ ರಾಯೇಶ್ ಹಾಯ್ ಹಾಯ್. ರಕ್ಷಾ ಶೆಟ್ಟಿ, ನನ್ನ ದಾದ ಯೂಸ್ ನಿಗು ಲವ್ ಸ್ಟೋರಿ the log ಲಡಾಯಿ ಮಲ್ತ ಮದ್ಮೆ ಆದ ರಡ್ಡು ಜೋಕುಲ ಅಣ್ಣತ ಅವಿ ನನ್ನ ದಾದಿ ಪ್ರಾಯ. ದೀಕ್ಷಿತ್ ಬ್ರದರ್ ಎನ್ನ ಸೀನಿಯರ್ ಕಾಲೇಜ್ the. ಓ ಅಂದ, ಓಕೆ ಓಕೆ. ಕೀರ್ತಿ ಕೀರ್ತಿ ಹಾಯ್. ಅರುಣ್ ತೋಜಲೆ ನಿಮ್ಮೆನ ಫುಲ್ ಚೊರೆ ಒಂದುಂಡು ಆಗ್ಲಿಂದ ದಾಯ ತೋಜಲೆ. ಏ ಅಲೆ ಹಾಯ್ ಹಾಯ್ ಬಲ್ಲೆ ಮಗ, ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ ಮಗ. ಹಾಯ್ ಹಾಯ್. ಬರನಿಜಿ ಹಾಯ್. ಕಿಪಿಗಿರಿ ದಾನಾಂಜಿ ವಿಡಿಯೋ ಒಂದು ಸರಿ ಮೆಸೇಜ್ ಇಲ್ಲಿ ಮಲ್ತೇವೆ. ನಿಗೆಲ್ಲ ಗಮ್ಮತ್ ಆಪುಂಡು ವ್ಲಾಗ್ಸ್ ಮೋಕೆದ ಫೈಟಿಕ್ಲ ಗಮ್ಮತ್ ಆಪುಂಡು ಅಂದೆ. Thank you thank you. ಎಂಗ್ಲ ಮಲ್ಪ ಮೋಕೆ ಎತ್ತಿಗೆಲೆ ಬಿರಡು ಬರೋದುಂಟು ವಾಯ್ಸ್. ಗಗನ್ ಶೆಟ್ಟಿ ಹಾಯ್ ಅಣ್ಣ, ಹಾಯ್ ಹಾಯ್. ಶರತ್ ಶರತ್ ಹಾಯ್ ಹಾಯ್. ಪ್ರಜ್ಞಾ ಹಾಯ್ ಅಣ್ಣ, ಹಲೋ ಹಲೋ. ಋತು ಹಾಯ್ ಹಾಯ್. ಅಶ್ವಿನಿ ಪೂಜಾರಿ ಹಾಯ್ ಹಾಯ್. ರಕ್ಷಾ ಜಿ ಶೆಟ್ಟಿ, ಜೋಕ್ಲ ಜ್ವರ ಕಮ್ಮಿ ಅಂಡಿ ಅಂದಿ, ಜೋಕ್ಲ ಜ್ವರ ಕಮ್ಮಿ ಅಂಡಿ. ಅಪೂರ್ವಕ್ಕ ಲೆಪ್ಪುಲಿ ಅಣ್ಣ. ಕೀರ್ತಿ ಕೀರ್ತಿ ಅದೇ ಅಪೂರ್ವಕ್ಕ ಲೆಪ್ಪರ. ಅಪೂರ್ವ ಒಣಸ್ ಮಲ್ಪ ಬಂದು. ಅಪೂರ್ವ ಹಾಯ್ ಮನ. ಕಿಪಿ ಅತ್ತಿಯೋ ಕೆಪಿ ಕೀರ್ತಿ ಬರುತ್ತೆ ಅತ್ತಿ. ಕೆಪ್ಪಿ ಕೀರ್ತಿ ಫ್ಯಾನ್ಸ್ ಆಫೀಸರ್. ಮುತ್ತು ಬೇಡ ಕಿಪ್ಪಿ ಕೀರ್ತಿಗೆ, ಧನು ಬೇಕು ಅಂತೆ. ಅಯ್ಯೋ ದೇವರ, ಧನುಗೂ ಏನೋ ಡಿಮಾಂಡ್ ಮಾರೆ. ಧನುನ ಎಕ್ಸ್ ಪಂಡ ಬೇಗ ಕೊರ್ಪೆ ಸೀದಾ ಇಲ್ಲಾಗಬಹುದು ಬೇರೆ ಮಲ್ಪೆ. ಏನು ಇದೆ ಇಲ್ಲಿ ಸಮಸ್ಯೆ? ಏನೇ ಧನು ಆರ್ ಏನೇನು ಬರೊಂದಿಲ್ಲ ಇಲ್ಲ ಬದುಕು ಬೇರೆ ಅಲ್ಪೋಗಿ. ಅವು ಏರ ಗೊತ್ತಿತ್ತಿನಾಲೆ ಅದು ಕೊಡಿ. ಪಪ್ಪೆ ಅವನ್ ನಿಮ್ದು ಎಕ್ಸ್ ನಂಬರ್ ಬೇಕು ಬರ್ಬೇರಿಗೆ. ಶ್ರೀಪು ಒಣಸಾಂಡಿ ಇಜ್ಜಿ ಒಣಸಾದಿ ನನ್ನ ಒಣಸ. ಮಹೇಶ್ ಅಣ್ಣಗೆ ಮದ್ಮೆಯಪ್ಪ. ಆ ಒಂದು ನಮ್ಮ ಕೇರಳ ಕ್ವಶನ್, ಮಹೇಶ್ ಅಣ್ಣಗೆ ಮದ್ಮೆಯಪ್ಪ? ಮಹೇಶ್ ಅಣ್ಣ ಬಲ್ಲೆ ದಾಂಡ್ಲಂಜಿ ರಡ್ಡ ಅಭಿಪ್ರಾಯ ಗಾಯ್ಸ್. ಮಹೇಶ್ ಅಣ್ಣ ಕೊಂಚ ಏರಣ್ಣಂಜಿ ಪೊಣ್ಣು, ಮಹೇಶ್ ಅಣ್ಣ ಕೊಂಚ ಏರಣ್ಣಂಜಿ ಪೊಣ್ಣು ತುಲೆ. ಏ ಮಹೇಶ್ ಅಣ್ಣ ಅಂಚಾನಿ ಇದೆ ಪೊಣ್ಣು ಬರ್చేರಿಗೆ ಆಣ. ಅಯ್ಯೋ ಅದೇ ಮದ್ಮಾರಿಜಿಗೆ ಗಾಯ್ಸ್. ಸಾತಿಗೆ ಒಂಜಿ ಪೊಣ್ಣು ಪೋದು ಮದ್ಮೆ ಅವರ ಏರಾಡ್ಲಿ ತಿನ್ನ ಪ್ರಕಾಶ್. ಸುರುಕು ಈ ಪಾರ್ಟಿ ಕೊಡ್ಲು. ಅಲ್ಲ ಗಾಯ್ಸ್, ಯಾಕಂದ್ರೆ ಪ್ರಕಾಶ್ ಪಾರ್ಟಿ ಕೊಡ್ತೀರಿ ಮದ್ವೆದ ಕೋಡ. ಇಡೀ ಗ್ರೂಪ್ ನಡ ಅವೇ ವಾದ ಅಂತಳು. ಮದ್ವೆದ ಪಾರ್ಟಿನಾಗ ನಲ್ಲ ಸಿಕ್ಕುದಿಜಿ ತೂವಡ ಏಪ ಕೊರ್ಪೆ ಅಂದು. ಪ್ರಜ್ಞಾ ಪೂಜಾರಿ ಹಾಯ್ ಬ್ರೋ. ಅಪ್ಪು ಎಂಚ ಉಲ್ಲಲ್ಲ ಕೇಂಡೆ ಪಲ್ಲೆ. ಪ್ರಜ್ಞಾ ಪೂಜಾರಿ ಕೇಂಡಿ. ಹಲೋ. ಏ ಏನೇ ಗುರ್ದ ಪ್ರಜ್ಞಾ ಪೂಜಾರಿ. ಅದೇ ಎರಡು ಜೋಕುಲ ಕೊಂಚ ನೆನಪು ಕಮ್ಮಿ ಆಯ್ತು. ಜಾಸ್ತಿ ಆಯ್ತಲ್ಲ. ನೆನಪು ಶಕ್ತಿ ಅಂತ ಕಮ್ಮಿ ಆಯ್ತು ಅಲ್ಲಿಗೆ. ಪ್ರಜ್ಞಾ ಪೂಜಾರಿ. ಇಂಕ ಡೀಪಿಡ್ ಅವೇ ಕರೆಕ್ಟ್ ತೋಂದುಲ್ಲ ಯಾನ್ ತೋಜೊಂದಿಜ್ಜಿ ಮಾರೆ ಇಂಕ್ ಬ್ರೋ ಈರನ್ ತೋಜುನತೆ ಪ್ರಜ್ಞಾ ಪೂಜಾರಿ ಏನಂತ ಪ್ರಜ್ಞಾ ಪೂಜಾರಿ. ಕಾಸಾರ್ ಬ್ರೋ ಸಾತಿ ಬಾಯ್ಗೆ ಪಾಪ ಬಡವೊಂದುಂಡ ಅಂದ್ ಆರ್ ದಾಲ ಮನಿ ಪೂಜಾರಿ ಆರ್ನಲ ಒಂತೆ. ಹೇ ಬ್ರೋ, ಅಪ್ಪು ಎಂಚ ಉಲ್ಲು ಉಲ್ಲು. ಅವೇ ಕ್ಲಿಕ್ ಕೊರ್ಲೆ ಡಿಪಿ ಬರ್ಪುಣ ಮೆಸೇಜ್. ತೋಜೊಂದಿಜ್ಜಿ. ನಿಜ ಬುಡ್ಸಿ ಬಿಡ್ಲ ಸಾದಿ ಮಾಡದ ಯಾನ್ ಯಾನ್ ಎಕ್ಸ್ ಏರ್ಲ ಇಜ್ಜಿ, ಧನುಗ್ ಎಕ್ಸ್ ಏರ್ಲ ಇಜ್ಜಿ. ಗೈಸ್, ಡಿಜೆ ಮೇಡ್ ಫಾರ್ ನಿಗಲ್ಲ ಒಂಜಿ ಗ್ರೂಪ್ ಡ್ಯಾನ್ಸ್ ಆವಾಡು ಇತ್ತೆ ಲೈವ್ ಪಿಲ್ ಡ್ಯಾನ್ಸ್ ಆವು ಪೂರ ರಡಿಲ್ ಬಡ ಒಂದು ಎಕಲೈತೆ ಇತ್ತೆ ಪಿಲ್ ಡ್ಯಾನ್ಸ್ ಮಲ್ಪ ತ್ರಾಣ ಇಜ್ಜಿ. ಧನು ಗೇಮಿಂಗ್ ಈರ್ನ ಎಕ್ಸ್ ಪಂಡ ಬೇಗ ಬೇಲೆ ಮಲ್ಪ ಧನುನ ಕಮೆಂಟ್ ಪಕ್ಕಗು ಈರ್ನ ಎಕ್ಸ್ ಪಂಡ ಬೇಗ ಬೇಲೆ ಮಲ್ಪ. ಸ್ವಿಚ್ ಸಂಗೀತ ಮೆಲ್ಲ ತೆರಪ್ಲೆ ಕುಳಿ ತಾಲು ಶ್ರಾವಣ ಎನ್ನ ಕುಳಿ ತಾಲೂಜಿ ಗಟ್ಟುಂಡು ಯಾರೊಂದು ಕೋಲ್ಗೇಟ್ ಆಕ್ಟಿವ್ ಸಾಲ್ಟ್ ಯೂಸ್ ಮಾಡ್ಬೇಕು ಗೊತ್ತಾಣತೆ ಅಲ್ಲಿ ತಾಲೂಜಿ. ಅಪ್ಪು ಧನುನ ಎಕ್ಸ್ ಗೊತ್ತು ಜನಿಕ್, ಅಪ್ಪು ಧನುನ ಎಕ್ಸ್ ಗೊತ್ತು ಜನಿಕ್ ಪ್ರಕಾಶ್ ಒಂದಿಲ್ಲ. ಆ ಅಲ್ಲ ಪ್ರಕಾಶ್ ಪಕ್ಕಡೆ ಇರುತ್ತೆ ಕ್ವಶನ್ ಕೆಟ್ಟವರ ಇರು. ಪ್ರಜ್ಞಶ್ರೀ. ನಾಡಗ ನಾಡಗ ಅರೆಗೆ ವಾ ಕ್ವಾಲಿಟೀಸ್ the ಪೊಣ್ಣು ಬೋರ್ಡ್ಗೆ ಮಹೇಶರಿಗೆ ಹೂ ಕ್ವಾಲಿಟೀಸ್. ಮಹೇಶ್ sir. ಅರೆ ಬೊರ್ಚಿಗೆ ವಿದ್ಯಾರವಿ ರಿಯಲಿ ಮಹೇಶ್ ಸರ್ ದಿಟ್ಟಿ. ರಿಯಲಿ ಮಹೇಶ್ ಸರ್ ದಿಟ್ಟಿ. ಡಿಐಟಿ. ಏ ಪ್ರಜ್ಞಾ ಪೂಜೆ ಬಣ್ಣ ಪ್ರಜ್ಞಾಶ್ರೀಗೆ ಕಾಲೇಜ್. ಓ ಅಂದ okay okay hi hi Prajnashree. Oh Dhanu, I will be your chicken. Prakash Rao ಎಂಕ್ ಎಕ್ಸ್ ಇಜ್ಜಿಯಾ ಇರೇಗಿ ಪ್ರಕಾಶ್ ರಾವ್ ಬರ್ತಿತ್ತು ರಾವ್ ಬರ್ತಿದ್ರು ಈಗ ಪೂರ ಸಿವಿಲ್ ಆಪುಡು. ಪ್ರಕಾಶ್ ಎಕ್ಸ್ ಇಜ್ಜಿ. ಕೆಪ್ಪಿ ಕೀರ್ತಿ ಓ Dhanu, I will be your chicken, will you be my biryani? ಓ Keppi Keerthi oh Dhanu, I will be your chicken, will you be my biryani? Dashami S ಶ್ರವಣಣ್ಣ ನಿಮ್ಮ ಟೂತ್ ಪೇಸ್ಟ್ನಲ್ಲಿ ಉಪ್ಪಿದೆ. ಎಸ್ ಎಸ್ ನಮ್ಮ ಟೂತ್ ಪೇಸ್ಟ್ನಲ್ಲಿ ಉಪ್ಪಿದೆ. ರಜನ್ ಶೆಟ್ಟಿ. ಸಂಜನಾ ಶೆಟ್ಟಿ ಕೋಡಿಕಲ್ ದಾನೆ ಬೊರ್ಚಿಗೆ ದಾನೆ ಇದೆ ಬೊರ್ಚಿಗೆ ಆನ್ಸರ್ ಮಾಡ್ತೀವಿ. ಆನ್ಸರ್ ಬಲ್ಲೆ ಮಹೇಶ್. ಗಾಯ್ ಸಾರಿ ದಾಪರ್ನಾಗಿದ್ದ ನೀಲಿ ಡ್ರಮ್ಮದ ಕೇಸ್ ಪೂರ ಜಾಸ್ತಿ ಆವೊಂದುಂಡು ಅಂಚಾರಂದೆ ಪೋಡಿ ಒಂದು ಮದ್ಮೆದ ವಿಷಯಡು ಅದೇ ಬ್ರೋ. ಹ್ಮ್ ಎಸ್. ಬ್ರಹ್ಮಚರ್ಯ ಹಾಕಂದು. ಅರಂಜಿ ಬ್ರಹ್ಮಚಾರಿ ಆಕಾಂದುಲ್ಲೆರ್ಗೆ ಅಂಚ ಪ್ರಕಾಶ್ ರಾವ್ ಮಹೇಶ್ ಪೊಣ್ಣು ಸೆಟ್ ಆವೊಂದುಂಡು ಲೈವ್. ಆವೋ. ಲೈವ್ ಸೆಟ್ ಆವೊಂದುಂಡು. ಆ ಮಹೇಶ್ ಅಣ್ಣ ಬಿಡ್ದು ಪೂರ ಮೆರೆಗ ಆವೊಂದುಂಡು ನಮ್ಮ ಧನುಗ ಆವೊಂದುಂಡು ಒಂಜೊತ್ತು ಅಡ್ಮೂರು ಜನ ಆವೊಂದುಂಡು. ಕಾಂಪಿಟಿಷನ್ ಉಂಟು. ನಿಶಾ ನಿಶಾ ಕುಂಪಾಳ ಹಾ ಹೇ ಅಣ್ಣಕ್ಕ hi hi thanks for biryani ಧನುಗೆ. ಧನುಗೆ ಮನಸ್ಸುಂಡ ಪಂಡ ಧನಸ ಧನು ಒಪ್ಪಿ ಅಂದಾಡ ಪಂಡ ಕೆಪ್ಪಿ ಕೀರ್ತಿ. ಆ, ಗಗನ್ ಶೆಟ್ಟಿ ಅಪೂರ್ವ ಅಕ್ಕಗೆ ಪ್ರಭಾತ್ ಮಲ್ಪುಲೆ ಅಣ್ಣ ಇಚ್ಚಿ ಏಸರ ಮಲ್ಪುಲೆ ಪಕ್ಕಡಿ ಎದಾ ಮಲ್ಪು ಎಡ್ಡೆ ಆಗ್ಬಿಡು ಎದಾಡಿ ಪ್ರಪೋಸ್ ಮಲ್ತದ್ದು ಮದ್ವೆ ಆದ್ರೆ ಅటు ಜೋಕಲ ನಾನು ಇದ್ದೀನಿ propose. Triveni B S hi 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 hi. Keppi Keerthi fans official Dhanu ಪಲ್ಲೆ ತಾ ಧನು ಪಲ್ಲೆ ತಾ. ದಾದಿ ಧನು ಪಲ್ಲೆ. ಗಾಯ್ಸ್ ಧನು ಫುಲ್ ಶೈ ಆತಿ ಧನು ನಾಸಿಗೆ ಒಂದುಂಡು ಮಸ್ತ್ ಆಯ್ ಕೆಪ್ಪಿ ಕೀರ್ತಿ ಮೆಸೇಜ್ ಮಲ್ಪುಂಡು ಕೆಪ್ಪಿ ಕ್ರಶ್ ಆಂಡ ಪಂದ್ ಅಂದಿ ಆಯ್ ಮಸ್ತ್ ಕ್ರಶ್ ಆಂಡ್. ಪ್ರತೀಕ್ಷಾ ಉಲ್ಲೋಲೆ ಅಲ್ಪ ಪ್ರತೀಕ್ಷಾ ಇಜ್ಜಿ ಪ್ರತೀಕ್ಷಾ ಬೈಜೋಲು ಪಕ್ಕುಲ ಬೈಜೇರು ಅಲ್ಲ ತುಜೆ ಸಾಗಿ thanks for biryani ಅವೇ ಆಗ ಮನಸ್ಸುಂಟು ತುಲೆ ಕಲ್ಲು ಎಲ್ಲತೆ ಹುಷಾರಲ್ಲೇ. ಹುಷಾರಿಲ್ಲ ಧ್ವಜ ಪೂಜೆ. ಧ್ವಜ ಪೂಜೆ ನಮ್ಮ ಎದುರು ಮಾತ್ರ ಏರು ಮಾರೆ ಏರು ಮಾರೆ ಬಂದಿದೆ ಮನಸ್ಸು ಖುಷಿಸೇ ಒಂದುಂಡೆ ಅಲ್ಲ ಗುಣಜಿ. Dhanu you are pretty and I am cute, together we would be pretty cute. ವಾ ಧನು ಏನೇ ಈತ ಜನ ಛೇ ಧನು ಏನಾ ಬಲ ಬಲ ಇದೆ ಸಭೆಗೆ ಬಲ. ದಶಮಿ ಎಸ್ ಶ್ರವಣಲ ಅಪ್ಪು ಅಕ್ಕಲ ಒಂಜಿ ಶ್ರವಣಲ ಅಪ್ಪು ಅಕ್ಕಲ ಒಂಜಿ ಕಪಲ್ ಡ್ಯಾನ್ಸ್ ಮಲ್ಪುಲಿ ಪ್ಲೀಸ್. ಎಂಕುಲ ಪಕ್ಕ ಕುಪ್ಪುಲ್ ಡ್ಯಾನ್ಸ್ ಮಲ್ಪ ಐತೆ ಕಪಲ್ ಡ್ಯಾನ್ಸ್ ಐತೆ ಆ ಪೂಜಿ ಆಲು ಬಾಲೆ ಉನ್ಪ ಒಂದು ದಶಮಿ ನಮ್ಮ ಅಲ್ಲಿ ಆ ದಶಮಿ ನಿಕ್ಕೊಂಜಿ ಅತ್ತಿಗೆ ತಿಕ್ಕೊಂದುಂಡು ಒಂಜಿ ಹತ್ತು ಎರಡು ಮೂಜಿ ತಿಕ್ಕೊಂದುಂಡು ಲೈವ್ ತೋಂದುಲ್ಲತ್ತ ರಕ್ಷ ಶೆಟ್ಟಿ ನಾಲ್ ಕಣ್ಣು ಅತ್ತೆ ಅರೆಗ್ ಕೃಷ್ಣ ಅಂಚ ಬಾರಿ ಹುಷಾರ್ಲಿರಾ ಅವೇ ಬಾರಿ ಹುಷಾರ್ಲಿರ. ಪಾಪ ದಾಯಾರೇನು ರೋಸ್ಟ್ ಮಲ್ಪರು ಓರಿ ರೋಸ್ಟ್ ಮಲ್ತೀನಿ. ಆಯ್, ಖುಷಿ ಆವಂದುಂಡು ರೋಸ್ಟ್ ಹತ್ತವು. ರಕ್ಷಜಿ ಶೆಟ್ಟಿ ಕೆಪ್ಪಿ ಕೀರ್ತಿನ ತೂವರೆ ಪೋದು ಆನಿ ತಾಗಿನಿ ತೋಜುಡು. ಏ, ಅವ್ವಾದಿಪ್ಪು. ಏ, ಅವ್ವಾದಿಪ್ಪದ ನಾನು ಕೆಪ್ಪಿ ಕೀರ್ತಿ ತೂವರೆ ಪೋದು ತಾಗಿದಿಂಗೆ ನಿಕ್. ಆಯ್ ಕಾಂಪೌಂಡ್ ಲಾಗಿರೆ ಪೋತೀನಿ ಗಾಯ್ಸ್, ಅಂಚಾದ ತಾಗಿ ನಾವು. ಧನು ಮಲ್ಲ ರಸಿಕರ ರಾಜಗೆ ರಕಸೀರ್ ರಕಸೀರ್. ಪೂರಾಗಲೇನ ಸಭೆಗೆ ಲೆಪ್ಪುಲೆ bro. DJ made for you guys. ಪೂರಾಗಲಿನ ಸಭೆಗೆ ಲೆಪ್ಪು ಅಂದೆ. ಪೂರಾ ಮೊಬೈಲ್. ಹಾಂ, ಜಬ್ರಾಗ ಜಬ್ರಾಗ. ಕೆಪಿ ಕೀರ್ತಿ ಏರಿಯಾವು ಧನುಗು ಲೈನ್ ಪಾಡುನಿ. ಇಜ್ಜೆ ಧನು ಇದೇಗೆ, ಧನು ಇದೇಗೆ ಕನ್ಫರ್ಮ್ ಅಲ್ಪುಗ. ಅತ್ತಿಗೆಗೆ ಅಲೆ ಯಾರು ಆಕ್ಸಿಡೆಂಟ್ ಮಲ್ತಾಂಡು ಧನು ಅಂದ. ಆಕ್ಸಿಡೆಂಟ್ ಮಲ್ತಾ ಆತನೆ ಗಾಡಿ. ಸರಿ, ಧನು ತುಲಿ ಕೂಡ ಸ್ಮೈಲಿ ಕಡೆ ಬಿಡ್ದಲ್ಲಿ ನಾಸಿಗೆ ಬ್ಲಶ್ ಧನು. ಏ, ಚೂರು ಒಂಚೂರು ತಿರ್ಗಾ. ಅರೆಗ್ಲಂಜಿ ಪೊಣ್ಣಾವುಡು, ಅರೆಗ್ಲಂಜಿ ಏನಲ್ಲ. ಹರ್ಷಿತಾ. ಹಾಯ್ ಬನ್, ಹಾಯ್ ಬನ್. ಹಾಯ್. ಹಾಯ್. ಇತೇನ್. ಇತೇನ್. ವಿವೇಕ್ ಬಾಯ್. ಹಾಯ್ ಹಾಯ್ ಗಾಯ್ಸ್ ಬನ್ನಿ. ಹಾಯ್ ಗೈಸ್ ಬನ್ನಿ. ಹಾಯ್. ಹಾಯ್. ಓದೆ ಓದೆ, ಕಮೆಂಟ್ ಓದೆ, ಕಮೆಂಟ್ ಓದೆ. ಹಲೋ. ದಾದ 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 ಗುಣಾತ್ರ. Sorry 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 sorry. ದಶಮಿ ನದಿಲಿ. ಏನಕ್ಕೆ ಕೆಪ್ಪಿ ಕೀರ್ತಿ, ಓ ಧನು, is it legal to be this cute? Dhanu ವಾಟ್ಯಾ. Hi brother. ಧನು ಬಲ ಮಾರ, ಈ ಮೇನ್ ನೆಕ್ ಬಲ, ಸಭೆ ಬಲ, ಚಾರ್ ಬಲ. ಅಶ್ವಿನಿ ಕೋಡಿ ಮಜಲ್, ಹಾಯ್ ಬ್ರದರ್, ಹಾಯ್ ಸೀಸ್. ಪ್ರಕಾಶ್ ರಾವ್, ವಿವೇಕ್ ಒಂಜಿ ಪೊಣ್ಣು ತೂಲೆ ಮಾರ. ವಿವೇಕ್ ಪೊಣ್ಣು ತೂವಡ ನಿಜ. ಯಾರೇನು ಆತ ಜನ ಪೊಣ್ಣು ತೂಪೇರು ಗೊತ್ತಾಂಡೆ. ತೂಪೆರು. ಹಾ. ಗುರುರಾಜ್ ಕಾಡಬೆಟ್ಟು ಬಾಯಿ, ಅಂಚಿ ಎಡ್ಡೆ ರೆಸಾರ್ಟ್ ಊಲ ಇಜ್ಜ ಬಾಯಿ. ರೆಸಾರ್ಟ್ ಉಂಡೆ. ರೆಸಾರ್ಟ್ ಉಂಟು, ಗ್ರೀನ್ ಗಾರ್ಡನ್ ಕಾಪುಡ್. ಆ ಗ್ರೀನ್ ಗಾರ್ಡನ್ ಕಾಪುಡಿದ್ದ ರೆಸಾರ್ಟ್ ಆತನು ಹೊಸತಾತನು ಹೊಸತಾದೆವು. ಕಾಪು. ಬಕ್ಕ ಉಂದಲ ಉಂಡದು. ಮಂಥನ್. ಮಂಥನ್ ಉಂಡು, ಮಂಥನ್. ಇತ್ತೆ ಲೈವ್ ಇತ್ತು ಪೊಣ್ಣು ಸೆಟ್ ಆಪುಣ ಬಂದ್ ಅಂದಿ. ಆಲ್ರೆಡಿ ಅವನುಂಡು. ವಿವೇಕ್ನ ಫೇಸ್ ತೋಜಲೆ ಮಾರೆ. ತೋಜೆ ತೋಜೆ ತೋಜೆ. ಪ್ರಕಾಶ್ ರಾವ್, ಹರ್ಷಿ ಅಲ್ಲ, ಪ್ರಕಾಶ್ ಹರ್ಷನ್ ಇಂಜಾಲ್. ಹರ್ಷಿ ನೀ ಕಮೆಂಟ್ ಮಲ್ತೀರಿ. ಪ್ರಕಾಶ್, ಕೆಪ್ಪಿ ಅಕ್ಕ ಇನಿಕ್ ಯಾವ ಈರ್ನ ಪಿಕಪ್ ಲೈನ್ಸ್? ಅಣ್ಣಾಗ ಈರ್ಬೋದು ಜೆಪ್ಪಿ. ಅಲ್ಲ, ಅಣ್ಣಾಗ ಈರ್ಬೋದು ಜೆಪ್ಪಿ. ಯಾರು ಗಾಯ್ಸ್ ಒಟ್ಟು ಓದಿ ವಂಚತ್ತು ಅಲ್ಲ ವೆಂಚಾಂಡ್. ಕೆಬ್ಬಿ ಅಕ್ಕ ಇದಕ್ಕೆ ಯಾವ ಈರ್ನ ಪಿಕಪ್ ಲೈನ್ಸ್? ಅಣ್ಣಗೆ ಇರ್ಬೋದು. ಕಂಟಿನ್ಯೂ ಅಂತ ಹೌದಾ? ನಾವ ಆರ್ಬೋದು ಜಪ್ಪಾಡು ಅಲ್ಲ, ಇರ್ಬೋದು ಜಪ್ಪಾಡಿಗೆ. ಧನುನ ಮೆಗ್ದಿ ಬನ್ನಿ. ಸನ್ನಿಧಿ ಈರ್ನ ಅಮರ್ ಬೌಳಿ ಎಂಚ ಉಳ್ಳೇರು? ಜ್ವರ ಕಮ್ಮಿ ಆಂಡಿ ಅಂಜಿ, ಜ್ವರ ಕಮ್ಮಿ ಆಂಡಿ. ಅಲ್ಲೇ ಮುಳ್ಳಿರ ಒಂಜಿ ಒಂಜಿ ಮುಳ್ಳು ಅಲ್ಲೇ ಬಕ್ಕೊಂಜಿ ಉಂಡು. ಧನು ಇಂಚಿ ಬಲೆ ಅತ್ತಿ ಧನು ಬಲೆ. ಅಯ್ಯೋ ದೇವಾ, ಅಪ್ಪ ಒಡೆ ಸರ್ಕಸ್ ಮಲ್ಪುನು. ಸ್ಟೇಷನ್ ಬಂದಿಲ್ಲ. ಬ್ರೋ ಬಲೆ ಇರು ಇಂಚಿರು ಇಂಚಿ ಬಲೆ ಇರ ಸೈಡ್ ಮೊಬೈಲ್ ಪಕ್ಕದಲ್ಲಿ. ಹಾಂ, ಏರ್ ಲೈಟ್ ಜೇರ್ ನೋಟು ಗಿರಣ ಬಲೆ ಒಡೋಡ ಹೊತ್ತನ. I am legal. ಇಲ್ಲಿ ಇಲ್ಲಿಗಲ್ಗೆ. I am illegal, I illegally. Hi ಪಕ್ಕು. ಹರ್ಷಿತ ಪೂಜಾರಿ, ಹಾಯ್ ಬಕ್ಕು. ಧನು ಗೇಮಿಂಗ್, ಓ ಮಾರ ಸರಿ ಮೆಸೇಜ್ ಮಲ್ಪಿಯ ದಸ್. ಹಸಿರು ಗೋಡೆ ಲೈವ್ ನೋಡಿಸ ಬಂದಿಲ್ಲ ಬ್ರದರ್. ಯೂಟ್ಯೂಬ್ ಓಪನ್ ಮಾಡಿದಾಗ ಫಸ್ಟ್ ನಿಮ್ಮದೇ ಲೈವ್ ಬಂತು. ಮಕ್ಕಳು ಆರಾಮಾಗಿದ್ದಾರೆ ಅಲ್ವಾ? ಹೌದೌದು, ಮಕ್ಕಳು ಆರಾಮಾಗಿದ್ದಾರೆ. Thank you so much. Venu Shetty, hi hi. ಯಾನು ಮೂಲೆ ಎಡ್ಡೆ ಉಲ್ಲೆ. ಧನು ಗೇಮಿಂಗ್ ಇದಾಗ್ಯಾ? ನೀನು ಲೆತ್ತಾರೆ ಮೇಡ ಬರ್ರೆ. ಯಾನು ಮೂಲೆ ಎಡ್ಡೆ ಉಲ್ಲೆ ಬಂಡ. ಇಡೇ ಬಲೆ ಬನ್ನಿ ಈಗ. ಧನು ಎನ್ನ ಮೆಸೇಜ್ ಸರಿ ಓದಿಲ್ಲ ಅಣ್ಣ, ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್. ಈ ಬರತಿರುಣ್ಣದ ಆಕ್ಚುಲಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆಡು ಫಸ್ಟ್. ಒಂಜಿ ಕೋಮ ಇಜ್ಜಿ, ಪುಲಿಸ್ ಸ್ಟಾಪ್ ಇಜ್ಜಿ. ನೀ ಕುಂದೆ ಕಲ್ಪದಿನ ದಶಮಿ. ನಾಲ್ ಬನ್ನಿ ಎನ್ನ ಅಣ್ಣಗೆ ಲೈನ್ ಪಾಡ್ನೆ ಯಾವು ಹಾ ಪಿಕಪ್ ಲೈನ್ ಯಾವು ಏನೇ ಬನ್ನಿ ಮಗ. ಆ ಬಂದ್ರ ಫ್ರೆಂಡ್ಸ್. ಅವು ಬರ್ಚಿ, ಅವು ಬರ್ಚಿ ಬೈಸ್ ಬರ್ಚಿ. ಸ್ವಾತಿ ಶ್ರೀನಿವಾಸ್ ಪೈ ಓಲ್ಲರಿ ಅಲ್ಲೇ ಊರ್ಲೇ ಉಲ್ಲ ಎಂಕಲಿ. ಮಹೇಶ್ ಅಣ್ಣನ ಇಲ್ಲಾಡು. ಮಹೇಶ್ ಅಣ್ಣ ಇಲ್ಲಾಡು. ಪ್ರಕಾಶ್ ರಾವ್ ಧನು ಭಯಂಕರ ಉಲ್ಲೆ ಆಯೆ ಮಲ್ತಿನ ಗೊತ್ತಾಪುಜಿ ಎಕ್ಸ್ ಲೈವ್ ತೂವೊಂದುಲ್ಲೋಲಾ ಅಲ್ಲ ಪಕ್ಕು ಬಾರಿ ಮಾರೆ ಪಕೆವತ್ತಿಲ್ಲಕ ಧನು ಬಿಡೊಂದಿಜ್ಜೇರು. ಚೇತನ ಕುಮಾರಿ ಹಾಯ್ ಬ್ರೋ. ಆ ಅಂದವೆ ವಿಕ್ರಮ್ ಬೇದರ್ಲಕ್ಕನಾದ ರಜ ಅಂತ. Hi bro, hi hi. Swathi Srinivas Pai ಜೋಕುಲು ಓಲು ಅಲ್ಲೇ ಜೋಕುಲು ಮೂಲಲ್ಲಿ ಒಂಜಿ ಮೂಲುಂಡು ಬಕ್ಕೊಂಜಿ ಎಲೆ ಮೂಲುಂಡು. ಅಲ್ಲೇ ಕಣ್ಣು ಉಂಡು ನಡತಂದು ಫೋನ್ಗೆಲ್ಲ. ದಶಮೇಶ್ ಯಾನ್ ಪನ್ನಿ ಕೆಪ್ಪಿ ಅಕ್ಕ ಈರ್ನ ಪಿಕಪ್ ಲೈನ್ಸ್ ಜಾಸ್ತಿ ಆಂಡ್ ಇನಿಕ್ ಬಂದು. ಓಕೆ ದಶಮಿ, ಎಂಗಲ್ ಅರ್ಥ ಆಂಡ್ ಅವ ಫಸ್ಟ್ ಮಾತ್ರ ಅರ್ಥ ಆಯ್ತು ಅದೇ ಯಾನ್ ಪಂತುವೆ ಲೈವ್ ಬೊರ್ಚಿ ಬಕ್ಕ ಪಕ್ಕು ಪಾಪ ಅಂದು ಬುಡಿಯೆ ಅಲ್ಲ ಧಮ್ಕಿ ಬರೋದುಂಡು ಧನುಣ. ದೀಕ್ಷಾ ಪೂಜಾರಿ ಮಾತಿರಲ್ಲ ಒಣಸಾಂಡೆ ಇಜ್ಜೆ ಮಾತ್ರ ಒಣಸಾತು ಜನ ಮಾಡು. ಈಗ live evening live ಬರ್ತೀರಲ್ವಾ, ಈಗೇನು ಸಡನ್ಲಿ? ಈಗ ವಿಷಯ ಏನಂದ್ರೆ ನಮ್ಮ ಗ್ಯಾಂಗ್ ಎಲ್ಲ ಇಲ್ಲಿದ್ದಾರೆ ನೋಡಿ. ಸೊ ಹಾಗೆ ನಾವೀಗ ಮಧ್ಯಾಹ್ನ ಲೈವ್ ಬಂದದ್ದು. ನಿಶಾ ನಿಶಾ ಕುಂಪಳ ನಿಕ್ಲಿನ ಲಾಗ್ ಎಡ್ಡೆ ಹಾಕೊಂಡು ತುಯರ್ ಅಂದೆ. Thank you, thank you Nisha, thank you so much. ಕಿಪಿಕಿ ಕೆಪಿಕೀರ್ತಿ ಧನುಗ್ ಎಕ್ಸ್ ಉಂಡೆ, ಧನುಗ್ ಒಂಜತ್ತು ಮಸ್ತ್ ಉಂಡೆ. ಹಾರ್ಟ್ ಬ್ರೇಕ್ ಕೂಡ. ಕೂಡ ಹಾರ್ಟ್ ಬ್ರೇಕ್. ಈರ್ ಎಕ್ಸ್ ತೂಜಿಂಡ ಏನ ಈರ್ನ ಎಕ್ಸ್ ತೂಜಿಂಡ ಯಾವ ಬನ್ಯ ಧನು. ನಾಯಾ. ಆ? ಪಕ್ಕುಗು ತಾಮಗ ಕೊಕ್ಕ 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 ಧನುಗ್ ಎಕ್ಸ್ ಉಂಡಿ, ಧನುಗ್ ಎಕ್ಸ್ ಇತ್ತು ತಿಜ್ಜೆ ನೋಗೆಲ್ಲ ನೋ ಬರೋದಿಲ್ಲ ಬೇಗ ಕಲ್ವಿ ನೋ ಕೆಪಿಗೆ ಇಲ್ಲಿ ಹಾರ್ಟ್ ಬ್ರೇಕ್ ಆನಂದ ನೋ ಬರೋದಿಲ್ಲ. ಸ್ವಾತಿ ಶ್ರೀನಿವಾಸ್ ಪೈ ಏನ ಸ್ಪೆಷಲ್ ಮಲ್ತಿರ ಟುಡೇ ಟುಡೇ ಒಣಸಗ್? ಇನ್ನೇಂಕಲೆಗ್ ಕೋರಿ ರೊಟ್ಟಿ ಗಾಯ್ಸ್. ಈರ್ನ ಇಲ್ಲಡಿ ನೀ ಕೋರಿ ರೊಟ್ಟಿದ ಒಣಸತ್ತಿ ಫ್ರೆಂಡ್ಸ್ ನಕಲು ಉಲ್ಲೇರತ್ತೆ ಅಂದಿ ಇನಿ ಕೋರಿ ರೊಟ್ಟಿ ಮ್ಯಾಂಗ್ಳೂರ್ ಮಹೇಶ್ ಅಣ್ಣ ಇಲ್ಲೋಡಲ್ಲ ಆಕ್ಚುಲಿ. ಅಪ್ಪ ಈರ್ ಬನ್ನಿ ಮಗ ಜೋಜ. ಪೂರ ಖಾಲಿ ಸೀಟ್ ಮಲ್ಲೆ ಬೇಕು ಬೈ ಬಲ್ಲಿ ಗುಲ್ಲಿ ಎಂಗಲತ್ತೆ ಕುಡಂಜಿ most eligible bachelor ಬರೋದಿಲ್ಲ ಬರಿಟ್. ಸುಜ್ಜೋ ಸಂಗೀತ ಕೆಪ್ಪಿ ಕೀರ್ತಿರಕ್ಕೆ ಮಹೇಶ್ವರ ಬೊರ್ಚಿ ಏ ಬೊರ್ಚಿ ಬೊರ್ಚಿ ಹೇಗೆ ಅರೆಗೆ ಆರೆ ಪಾಡ್ ನಮ್ಮ ಧನುಪಾಡ್. ಗುರುರಾಜ್ ಕಾಡಬಿಟ್ಟು ಬಾಯಿ ಅಪ್ಪ ಅಕ್ಕನ ವೇದಿಕೆಗೆ ಲೆಪ್ಪುಲೆ ಯಾರು ಲೈವ್ ಡಿಜಿನ ಕಲೆನೇ ಇಜ್ಜಿ ಆಲೆ ಫುಲ್ ಬ್ಯುಸಿ ಅಲ್ಲಿ ಫೋನ್ ನಮಿದ್ ಫೋನ್ ಅಲ್ಲಿ. ಆರು ಐದು ಗಂಟೆ ಮಾರ ಈ ಪತ್ತರ. ನಮ್ಮ ಕೊಲ್ಯಾಬ್ ಮಲ್ಪುಗನೆ ಧನು ಕೆಪ್ಪಿ ಕೀರ್ತಿ ಧನು ಏನ ಆನ್ಸರ್ ಕೊರು. ಕೊಲ್ಯಾಬ್ ಕೊಲ್ಯಾಬ್ ಮಲ್ಪುಗನ ಕೆಪ್ಪಿ ಕೀರ್ತಿ ಕೇನೊಂದುಲ್ಲೆರ್ ಧನುನು ನಮ್ಮ ಕೊಲ್ಯಾಬ್ ಮಲ್ಪುಗನ ಅಂದ್ ಧನು ಬಟ್ ದಾಲ ರಿಪ್ಲೈ ಮಲ್ತೊಂದಿಜ್ಜೆ. ಕೊಡಿ ಕೊಡಿ ಕೊಡಿ. ದಶಮಿ ಎಸ್ ಏನ ಇಲ್ಡು ಮಲ್ತೋಲು ಏನ ಶ್ರವಣಣ್ಣ ಏನ ಇತ್ತಿನ ಅಂದು ಈಜಿ song song video ಮಲ್ಪಗ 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 ಆಯ್ನದು ಬೇಗ ಮಲ್ಪಗ. ಸಾದಿಕ್ ಬಾಯ್ ಏತ್ ಪ್ರಪೋಸಲ್ ಬೈದಿನ ಗುರುರಾಜ್ ಕಾಡಪೆಟ್ಟಿ ಕೇಳೊಂದುಲ್ಲೇರು ಪಲ್ಲೆ ಏತ್ ಇದು ಮುಟ್ಟ ಒಂಜಿ ಏತ್ ಬೈದು ಮಲ್ಲೆ ಸಾಧಾರಣ ಒಂಜಿ ಸಾವಿರ ಒಂಜಿ ಏತ್ ಕಮ್ಮಿ? ಸಾವಿರ ಒಂಜಿ ಒಂಜಿ ಕಮ್ಮಿಯಾ? ಡೀಸೆಂಟ್ ಬಾಯ್ ಅಂಚ. ಅತ್ತೆ ಅಲ್ಲೇ ಮೂಲು ಗಾಯ್ಸ್ ನಮ್ಮ ಮಹೇಶ್ ಅಣ್ಣಲ್ಲಿ ಮಹೇಶರ್ನಲ್ಲಿ ಒಂಜಿ ಕಕ್ಕೆ ಉಂಡಲ್ಲ ಗಾಯ್ಸ್, ಕಕ್ಕೆ ತಾಂಗಿದ್ರಲ್ಲಿ. ಏಜೆಂಟ್. ಅಲ್ಲಿ ಟಿಡಿ ಅವು ಪಾಪ ಒಂಚೂರು ಇಂಜೂರ್ಡ್ ಆದ ನಂಚಾರವೇನು ತಾಂಕೊಂದುಲ್ಲೇರು. ಆಯ್ತಾ ಕೊಕ್ಕುದಾದ ಮರ ಅಂಚಾತೀನಿ. ಅಂದ. ಅವು ಕುಕ್ ಅಂಚನೆ ಬ್ರೋ. ಕುಕ್ಕತ್ತು ಬ್ರೋ, ಕುಕ್ಕು. Yes, yes, yes. ಧನುಗ್ ಮಸ್ತ್ ಎಕ್ಸ್ ಉಂಡು ಅವ ಪ್ರಕಾಶ್ ಮನ್ಪಿನಿಯಾ ಧನುಗ್ ಮಸ್ತ್ ಎಕ್ಸ್ ಉಂಡು ಅಲ್ಲ. ಆರು ಶಿಗಿಸ್ಕೊಡ್ನಿ. ಅಂದ. ಇಲ್ಲ ಇಲ್ಲ ಒಂದು ಕಿಚ್ಚುಗೋರು. ಕಿಸ್ಕೊಂಡು. ಕಿಚ್ಚುಗೋರು ಗೊಪ್ಪೆ. ಮೊಲ ಮೊಲದಲ್ಲ ಮೊಲದಲ್ಲ. ಕಿಚ್ಚುಗೋರು. ಒಂದು ರೈಸ್ ಹೋಗ್ಬಾರ್ದು. ನಿಕ್ಕೊಂಜಿ ಬಾವಂಡ. ಪಕ್ಕುನ ಎಕ್ಸ್ಗೆ ಲಿಂಕ್ ಸೆಂಡ್ ಮಲ್ತೆ ಲೈವ್ ದಾಗೆ ಧನು ಬನ್ನಿ ಅಲೇ ಪಕ್ಕು ತೂಲೆ ಕೊಕ್ಕಡೆ ಧನುಡ ತಾಂಡ್ರ ಮರ್ಚಿಗೆ ಅಲೆ ಬಳಂದುಲ್ಲಿ ಬಿರೌಡು ಕನ್ನಡ ತಾಂಡ್ರೆ ಬರೋಡು ಚೀಂದು. ರಡ್ಡ್ ಜನಲ white and white. Yes yes, ಪೂರ ವೈಟ್. ಮೂರು ಜನಲ್ಲ ಆ್ಯಕ್ಚುಲಿ. ದಶಮಿ ಶ್ರವಣನ್ನ ಸಾಂಗ್ ವಿಡಿಯೋ ಏಪ ಪಾಡುವಾರು? ಪಾಡೊಂದುಲ್ಲೆ, ಗೊತ್ತು ಜೇಪ ಬರ್ಪುಂಡು ತೂಕ. ವಿವೇಕ್ ಬತ್ತಿ, ಪ್ರಕಾಶ್ ರಾವ್ ಅಡಗೆ ಬತ್ತನ. ದನು ಮರ್ಲಿ ಪೂರ ಬುಡುಪಾವೆಗೆ ಅಲ್ಲ ಧನು? ಇರು ಬಲ್ಲೆ ಸುರುಕು ಇದು ಪಕ್ಕವಾತ ಇರ್ಲಿ ಬತ್ತು ಪಾಟಿ ಬರ್ಲಿ ಸುರುಕು. C K twins, where is your daughters? ಅಲ್ಲೇ ಎನ್ನ ಡಾಟರ್ಸ್ ಅಲ್ಲೇ ಬಾಲ್ ಬಾಲ್ ಗುಬ್ಬಂದುಲ್ಲೇರು. ದಕ್ಷಗನಿಗ ಕುಕ್ಕುಗೆ ಬೇರೆ ಕುಕ್ಕು ಓಪಿ ಇದೆ ಚಾಟ್. ಈ ಕುಕ್ಕು ಕುಕ್ಕು ಬಂಡಾರ ದೈಕ್. ಈರ ಡೀಸೆಂಟ್ ಆಣ ನಮ್ಮ ಗ್ಯಾಂಗ್ಗೆ ಬಲೆ ಬಾಯಿ. ಗುರುರಾಜ್ ಕಾಡಬೆಟ್ಟು ಅರೇನ ಈರ ಗ್ಯಾಂಗ್ ಬರೋಣ. ಯಾರ ಗ್ಯಾಂಗ್ ಭಯಂಕರ ಉಂಡು. ಒಕ್ಕಡೆ ಡೀಸೆಂಟ್ ಬರ್ತಿನಾರು. ಸ್ವಾತಿ ಶ್ರೀನಿವಾಸ್ ಪೈ, ಕೌಲ ಇತ್ತೆ ರೆಂಟ್ ಕೊರ್ಪೆರ್ಗೆ. ಮಹೇಶ್ ಅಣ್ಣ ಬಿಸ್ನೆಸ್ ಶುರು ಮಾಡ್ತಿದ್ದೀರಾ? ಸ್ವಾತಿ ಶ್ರೀನಿವಾಸ್ ಪೈ ಆರ್ನ ಬಿಸ್ನೆಸ್ ಭಯಂಕರ ಉಂಡಿ. ಒಂಜಿ ರಡ್ಡ ಅತ್ತಾರ್ನ ಧನು ಮೇರ್ನ ಮಹೇಶ್ ಅಣ್ಣನ. ಧನುನ ಬ್ಯೂಟಿ ಸೀಕ್ರೆಟ್ ದಾದೆ? ಸಂಜನಾ ಶೆಟ್ಟಿ ಕೋಡಿಕಲ್ ಏನೊಂದು. ಅಡಿ ಚೇಂಜ್ ಮಾರ್ರೆ. ದಾದ ಮಾರೆ ಪನ್, ನಿನ್ನ ಬ್ಯೂಟಿ ಟಿಪ್ಸ್ ದಾದ ಇದಾದ ಮಾಡು. ಸಂಜನಾ ಶೆಟ್ಟಿಗೆ ಏನೊಂದು ಪನ್. ಅಯ್ಯಯ್ಯ. ಕನಿಯಾ. ಎಲ್ಲ ಹಾರೈತಿ ನೀರು ಡೈರೆಕ್ಟ್. ಆಯ್ತು, ಸಾಬೂನು ಸಾಬೂನು ಯೂಸ್ ಮಾಡ್ಬೋದು. ಸಾಬೂನು I body wash. I Rin Rin use ಮಾಡ್ಬೋದು guys. Body wash. Body wash, body wash use ಮಾಡ್ಬೋದು. ಮಹೇಶ್ ಅಣ್ಣ ಅವರಿಗೆ. ಅಯ್ಯೋ, ಖುಷಿ ಇರ್ಲಿಕ್ಕೆ ಈಗ. ಧನುನ ಬ್ಯೂಟಿ ಸಿಗೋಣ. ಕೆಪ್ಪಿಗಿರ್ತಿ ಧನು ದಾಲ ಮನಿ ಪೂಜಾರಿ ಹೆಂಗ್ ಮಹೇಶ್ ಅಣ್ಣೆ ಅವ್ರಿಗೆ. ಆ ರೆಡಿ ಇಲ್ಲ. ಏನೇ ಇಂಚ ಪಾರ್ಟಿ ಚೇಂಜ್ ಬರಲ್ಲಿ. ನೆಕ್ಕಿನಟ್ಟಿ ಏರು ಮಲ್ಪು. ಏರ್ಲತ್ತ ಬೇತೆ ಏರ. ದಕ್ಷಗಾಣಿಗ. ಏರ್ನಲ ಬಿರಲು. ಶ್ರವಣನ್ನ ಗುರ್ಕರ್ದಿ ಬತ್ತೀರಿ ಸಭೆ. ಹಾ, ಬತ್ತೀನಿ ಬತ್ತೀನಿ. ನನ್ನ ಗುರ್ಕರ್ದಿ ಬಿರಾಡೋಣಲ್ಲಿ. ದಶಮಿ ಎಸ್ ಕೆಪ್ಪಿ ಅಕ್ಕ ಓಪಿಗೆ ಅಲ್ಲ. ದಶಮಿಗೆ ಭಾರಿ ಖುಷಿಯ ಕೆಪ್ಪಿ ಅಕ್ಕ ಓಪಿ. ದಶಮಿ ಅಕ್ಕ ಅತ್ತವ ಅತ್ತಿಗೆ. ಫಸ್ಟ್ ಅಂಚನೆ ಅಕ್ಕ ಹಾಕ್ತೀನಿ. ಅತ್ತಿಗೆ ಐತೆ ಆಂಡವಳು ಲೈವ್ ಪಾಪ ನನ್ನದ. ಅಲ್ಲೇ ಬತ್ತೀನಿ ಅಕ್ಕ ಅಂದ. ಅಲ್ಲೇ ಬತ್ತೀರಕ್ಕ. Yash Tulu vlogs, hi guys. Dhanu night ನಿದ್ರೆ ಬರ್ಪುಜಿಗೆ ಪ್ರಕಾಶ್ ಪನ್ಪಿನಿ. ಇದೇ ಬರ್ತೀನಿ ಮಾರ್ರೆ, ಹಿಂಗ್ ಬರ್ಲಿಕ್ಕೆ ಅದು ದಿನ ಇದೇ ಬರ್ಮುಂಡ ದೊಡ್ಡ. ಧನುನ ಬ್ಯೂಟಿ ಸೀಕ್ರೆಟ್ ಗರ್ಲ್ಸ್ ಗಂತ ಈ ರೇಕಡೆ ಪಂಡರತ್ತ ಮಸ್ತ್ ಎಕ್ಸ್ ಸುಲ್ಲೆಟ್ ಪಂದ್. ಧನುನ ಬ್ಯೂಟಿ ಸೀಕ್ರೆಟ್ ಗರ್ಲ್ಸ್ ಅಂದ್. ಆ ಕರೆಕ್ಟ್, ಧನುನ ಬ್ಯೂಟಿ ಸೀಕ್ರೆಟ್ ಗರ್ಲ್ಸ್ ಅಂದ್. ಮಸ್ತ್ ಎಕ್ಸ್ ಸುಲ್ಲೆ ಅದಕ್ಕೆ. ಹಾ, hi sweet couples. Rakshita, hi hi. ಜೋಕ್ಲಿಂದ ಎಪ್ಪಡ. ಪ್ರಕಾಶ್ ರಾವ್, ಮಹೇಶ್ ಅಣ್ಣ ಅವು ಅಂಡ ಅಣ್ಣ ಕೇಪುಲಿ ಏನು ಯಾರು ಬನ್ನಿ. ಮಹೇಶ್ ಅಣ್ಣ ಅಂಡ ಅಣ್ಣ ಕೆಪ್ಪುಲಿ ಕೆಪುಲಿ ಕೆಪುಲಿ ಏನಂದ ಹೇಳ್ತಾ ಇದ್ದವು. ಎಷ್ಟು ತುಳು ವ್ಲಾಗ್ಸ್. ಒಳದೂರು ಫ್ರೆಂಡ್ಸ್, ಒಳದೂರು ಫ್ರೆಂಡ್ಸ್ ಸೇರಿ it. ಒಳದೂರು ಫ್ರೆಂಡ್ಸ್. ಹಾಂ, ಮಹೇಶ್ ಅಣ್ಣ ಬರ್ಕೋಬೇಡ ಒಳದೂರು. S S S. Sanjana Shetty Kodikal ಏತು ಪೊರ್ಲ ತಾಪುರಕ್ಕ. ವಾ ವಾ. ಅಂದ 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 ಅಂದ. ಅದು ಒಳದೂರು ಫ್ರೆಂಡ್ಸ್. ಯಶ್ ಯಶ್ ಸುಲಿದ್ದೆ ಆಯ್ ಒಳದೂರ್ದೆ ಆರು ಆ ಜನ ಒಳದೂರ್ದಾರು. ಲಾಸ್ಟ್ ಟೈಮ್ ಬಂದಿತ್ತಾರ ಒಳದೂರ್ದಾರ ಅಂದ್ರೆ. ಅಬ್ಬಾ, ಹಿಂಗೆ ಕಾರ್ ವಚ್ಚು ಮಾರೆ ಕುಲ್ದೂರು. ಅಡ ನನ್ನದಲ್ಲ ಉಂಡ ಏನಲ್ಲ ಕ್ವಶನ್ ದಾಲ ಇದನ್ನ ಪಲ್ಲೆ ಕೇಳಲೆ. ನಾಯಾ ನಾಯಿ ಒಂದು. ಅಪೋಲೋ ಬಾಡಿ ವಾಶ್ ಎನ್ನ ಸೀಕ್ರೆಟ್ ಹೂವಿಯೋ ಟೈರ್ ದನ. ಮೆಡಿಕಲ್. ಸಾರಿ, medical the guys, medical the Apollo. ಹಿಂಗ್ ಟೈರ್ ತಂದಿದ್ದೆ. ರೀಮಾ ತುಳು ಹಾಯ್ ಅಪೂರ್ವಕ್ಕ. ಹಲೋ. ಹಾಯ್ ಅಣ್ಣ, ಹಾಯ್ ಹಾಯ್ ರೀಮಾ. ಅಪ್ಪ ಮೆಲ್ಲ. ಸ್ವಾತಿ ಶ್ರೀನಿವಾಸ್ ಪೈ, ಅಪೂರ್ವಕ್ಕ ಸೈಲೆಂಟ್ ಆರ್ ಪಾತಿರಣ ಮಾತ್ರ ಲೈವ್ ಕಂಪ್ಲೀಟ್ ಆಪುನಿ. ಅಪೂರ್ವಕ್ಕ ಪಾತಿರ್ಲೆ ಪ್ಲೀಸ್. ಪಲ್ಲೆ ಗೈಸ್, ಪಲ್ಲೆ. ಇನ್ನು ಮಗ ಪೋಲಿ. ಕಾರ್ ಬಿಜಿ ಬರ್ತಾರೆ ಮಾರಿ. ಅಂದ. ಪಾತಿ ಪಾತಿ ಅಪರ ಪಾತಿರಂತೆ ಯಾನ ಪಾತಿ ಏರ್ಲ ಪಾತಿ ಏನ ಮೌನ ಮಾಡ್ತಾರ ಅದನ್ನ ಏರಿಯ ಮೌಲು. ಈ ಬಲ್ಲೆತಿ. ದಕ್ಷಗಣಿಗ ಧನು ಅಣ್ಣಗ್ ಪೊಣ್ಣು ತೂದು ಇತ್ತ ಕೆಪ್ಪಿಕೀರ್ತಿ ಮಹೇಶನ್ನ ಕೊನ್ಪೆರ ಅಂದು. ಮಹೇಶ್ ಅಣ್ಣ ಹೆಂಗ್ ಗುರ್ತ ಉಂಡು ಫ್ರಮ್ ಕೋಡುಗುಡ್ಡೆ. ಆಯ್ ಯಶ್ ಗೊತ್ತುಂಡದೆ ಆರ್ಲ ವ್ಲಾಗ್ ಮಲ್ಪೇರ್ ತೂರ್ಲಿ ಮಾತಿರ್ಲ. ಯಶ್ ತುಳು ವ್ಲಾಗ್ ಅರ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲಿ ಮಾತಿರ್ಲ. ಧನು ಬಾರಿ ಪಾತಿರ್ಬೇಕೆ ಪಕ್ಕು. ಮೇರ ಗ್ರೂಪ್ ಲವ್, ಲೈವ್ ಲವ್. ಧನು ಬಾರಿ ಬಾರಿ. ಪ್ರಕಾಶ್ ರಾವ್, ಗೇಮ್ ಸ್ಟಾರ್ಟ್ ಆಡ ಗಾಯ್ಸ್. ಗೇಮ್ ಸ್ಟಾರ್ಟ್ ಆದ ಬಂದ್ಲಾಂಡಿ ಪ್ರಕಾಶ್. ಎಂಕಲ ಗೇಮ್ ಸಿಕ್ಕೊಂದಿಜ್ಜಿ. ಔಟ್ಡೋರ್ ಗೇಮ್ಸ್ ಮಲ್ಪಗ ವನ್ನಾಗ ಬರ್ಸ ಬರೋದು ಮಂಚ ಆಯ್ತು. ಯಪ್ಪ ಬಲಿಂಚಿ. ಧನುಗೆ ಜೈ, ಸುಜೋ ಸಂಗೀತ ಮಹೇಶರಿಗೆ ಜೈ. ಏರಿಯಾವು ಎನ್ನ ಧನುಗು ನೆರ್ಪುನಿ ಜಿಮಾರ್ ಎಂಗ ನೆರ್ಪುಜ. ಸಾರಿ ಸಾರಿ ಕೆಪಿ ಕೀರ್ತಿ, ಸಾರಿ ಗೈಸ್. ವರ್ಧದ ಜನ ಸಮಾನದ ದಾನ ಒಂಜಿ ಫ್ರೇಮ್ ಬಲ್ಲ ಇದಾದ ಈ ಫ್ರೇಮ್ ಬಲ್ಲ ಇನ್ನ ಬರ ಬ್ಯೂಟಿ ಸೀರಿಯಲ್ ಬರಕ್ಕೆ ಏನೊಂದು. ಮಹೇಶರ್ನ ಫ್ಯಾನ್ ಯಾನು ರಕ್ಷಿತಾ. ಅಂದೆ ಮಹೇಶನ ಅಪ್ಪು ಅಕ್ಕ ಬತ್ತಿರತ್ತೆ. ನನ್ನ ಕಪಲ್ ಡ್ಯಾನ್ಸ್ ಮಲ್ಪುಲೆ ಶ್ರವಣನ್. ಇಂಚಿನೇ couple dance, couple dance, couple dance ಮಲ್ಪ ಮಲ್ಪ couple dance ಮಲ್ಪುಗ. ದಶಮಿ, ನಿಕ್ ಕಪಲ್ ಡ್ಯಾನ್ಸ್ ಆತು ವರ್ತ ಬಜೆ ಹೊಡಿದೇವಲ್ಲ ಮಲ್ಪುಗ. ಅಪೂರ್ವ ಅಕ್ಕನ ಬ್ಯೂಟಿ ಸೀಕ್ರೆಟ್ಸ್ ದಾತಿ. ಅಪೂರ್ವಕ್ಕನ ದಾಲಜ್ಜಿ. ಅಪೂರ್ವಕ್ಕನ ಯಾನಿ ಗೊತ್ತಾನೆ ಯಾನ್ ಇತ್ತಿನಲ್ಲಿ ಇದ್ದರೆ ಪೂರ್ಣ ಕೊಟ್ಟು ಅದು ಜಾತಿ ಆಯ್ತು. ಚೈತ್ರ ಬೇಕಲ್, ಹಾಯ್ ಅಣ್ಣ ಆ್ಯಂಡ್ ಸಿಸ್. ಹಾಯ್ ಹಾಯ್ ಪನಪುರ ನಿಕ್ ನಿಕ್ಲ ಬಂಡೇರು. ಹಾಯ್. ಶ್ರವಣ್ಗೆ ಜೈ, ಸುಜಯ ಸಂಗೀತ ಜೈ ಜೈ. ಸಂಜನಾ ಶೆಟ್ಟಿ ಕೋಡಿಕಲ್, ಅಪೂರ್ವಕ್ಕ ಲೈವ್ ಎಲ್ಲಿ ಲಾಗ್ಡ್ ಪಿಲಿ. ಅವು ಸರಿ ಬಂದಿರುವುದು. ಕರೆಕ್ಟ್ ಕರೆಕ್ಟ್, ಲೈವ್ ಎಲ್ಲಿಗೆ ಅಪೂರ್ವ ಲಾಗ್ಡ್ ಪಿಲಿಗೆ. ಮನ್ವಿತಾ ಪುತ್ರನ್, ಹಾಯ್ ಅಕ್ಕ ಅಣ್ಣ. ಹಾಯ್ ಹಾಯ್ ಮನ್ವಿತಾ. ಸುಜಯ ಸಂಗೀತ ಅಪೂರ್ವಗೆ ಜೈ. ಜಿಮ್ಮಿ. ಜೈ ಜೈ. ಜಿಮ್ಮಿ ಬಲ. ಗುರುರಾಜ್ ಗಾಡ ಬಿಟ್ಟು ಬಲೆ ಬಾಯಿ ರಡ್ ರಡ್ ಒಣಸ್ ಮಲ್ಪುಗ. ಕೇರಳ ಹೋಟೆಲ್ ಸ್ಪೆಷಲ್ ಬಿರಿಯಾನಿ ಉಂಡು. ವಾವ್, ಮಲ್ಪ ಮಲ್ಪಲಿ ಬ್ರೋ. ಹಾಯ್ ಅವರಿಗೆ ಜೈ ಜೈ ಜೈ. ಹಲೋ ಹಾಯ್ ಒಣಸಾಂಡ ಫರೂಕ್ ಫರು ಇಜ್ಜೆ ಒಣಸಾದ ಈತ ಮಲ್ಪುನು ಗಂಟೆ ಮಣ್ಣಪ್ಪ ರಡ್ಡಾಣ ಗಾಯಸ್ ಹೆಂಗನ ಒಣಸ ಬರ್ತಾಂಡು ಇವರು ಬಡ ಒಂದು ಉಂಡು. ಸುಷ್ಮಿತಾ ಆಚಾರ್ಯ ಹಾಯ್ ಹಾಯ್. ಚೇತನ ಕುಮಾರಿ, ಧನು ಬಾರಿ ಲೈನ್ ಪಾಡುವೆರು ಅಂಡ. ಧನು ಬಾರಿ ಲೈನ್ ಪಾಡುವೆರು ಅಂದ. ಬಾಯ್ ಮಸ್ತ್ ಪಾಡಿ. ಬೈಕ್ ಬೋಡ ಧನುಗು ಸರ್ಕಸ್ ಮಲ್ಪರೆ. ಏನು ಪಕ್ಕ ಡೈಲಾಗ್ ನನಗೆ ಗೊತ್ತಲ್ಲ ಪಕ್ಕ ಅದು. ಅಶ್ಮಿತಾ ಶೆಟ್ಟಿ ಹಾಯ್. ಓಲರ್ ನಿಗುರು ಎಂಕುಲು ಮಹೇಶ್ ಅಣ್ಣ ಇಲ್ಲಡಿಲ್ಲ. ಜೋಕ್ಲೇನ ಜಬಡಾದ ಕಪಲ್ ಡ್ಯಾನ್ಸ್ ಮಲ್ಪೆ ಇತ್ತ ಲೈವ್ ಎಂಡ್ ವೇಟ್ ಮಲ್ಪು. ಇಜ್ಜೆ ಎಂಕ್ ಜೋರ್ ಬಡ ಒಂದು ಹೆಂಗಿದೆ ತ್ರಾಣ ಇಜ್ಜಿ ಗೊತ್ತಾಂಡು ಡ್ಯಾನ್ಸ್ ಮಲ್ಪರೆ ಮಲ್ದೋಲಿ. ಅಗ್ಗಿಡು. ವಿದ್ಯಾ ಪೂಜಾರಿ ಹಾಯ್ ಹಾಯ್. ರಡ್ಡು ಚೋಟನ ಎಂಚೋಲಿ ಚೈತ್ರ ಬೇಕಲ್ಲ. ಸೂಪರ್ ಸೂಪರ್ ಯಾಗುಲು ಒತ್ತಿ ನಾಯಿ ನಾಯಿ ಬಂದ್ರಲ್ಲ ನಾಯಿ. ಅದೇ ನಾಯಿ. ಕೆಪ್ಪಿ ಕೀರ್ತಿ, ಧನು ಮೂಲ ಬರ್ಸೊಂಡು ಕೊಡೆ ಕನ್ಪರೆ. ಯಾನ್ ರೈನ್ ಕೋಟ್ ಪಾಡೊಂದು. ಆ ಅಲೇ ತುಲೆ ಏತ್ ಚಾಲ್ತುಲಿ ರೈನ್ ಕೋಟ್ ಅಂಡ ಫುಲ್ ಕವರ್ ಆಪಡತ ರಡ್ಡು ಜನ ಒಟ್ಟು ಒಟ್ಟು. ಎಕ್ಸ್ಪೀರಿಯನ್ಸ್. ಧನು ಸಾರಿಯಾ ಧನು ಶೇ ತುಲೆ ಆಯ್ ಒಂಚೂರು ಅಡ್ವಾನ್ಸ್ ಏನ್ರೈ. ಅಶ್ವಿನಿ ಕೋಡೆ ಮಜ, ನಿಮ್ಮ ಫ್ರೆಂಡ್ಸ್ಗೆ ಮ್ಯಾರೇಜ್ ಆಗಿದ್ಯಾ? ನಮ್ಮ ಬೆಳ್ಗಾಮಲ್ಲಿ ಚೆನ್ನಾಗಿರೋ ಗರ್ಲ್ಸ್ ಇದ್ದಾರೆ, ಪ್ರಪೋಸಲ್ ಬೇಕಾ? ಅಲೇ ಓಯ್ ಮಹೇಶಣ್ಣ, ಮಹೇಶಣ್ಣ, ಅರೆ ಇರಾಗ ಮುಲ್ತ ಪೊಣ್ಣುಲ್ಲೇರಿಗೆ ಬೆಳ್ಗಾಮಡು ಬೆಳ್ಗಾಮಡು ಪೊರ್ರು ಬರ್ಲದ ಪೊಣ್ಣುಲ್ಲೇರಿಗೆ ಆವಾ ಬೆಳ್ಗಾಮದ ಪೊಣ್ಣುಲ್ಲೇರಿಗೆ ಇರಕ್ಕೆ ಬೋಡಾಗೆ. ಹಾಂ ಏನೇ ಮಹೇಶಣ್ಣ ಇಂಜಾನಿ ಬೀರೆ ಶೇ. ಮಹೇಶ್ ಮಾಮ. ಶ್ರವಣಣ್ಣ ಈರ್ನ ಫಿಲ್ಟರ್ ಚೇಂಜ್ ಮಲ್ತಾರೆ. ಕ್ರೀಮ್ ಇತ್ತಿನಾರು ಬ್ರೌನ್ ಆತಾರು. ಇಜ್ಜೆ ಫಿಲ್ಟರ್ ಅಲ್ಲ ಹೆಂಗೆಲ್ಲ ಮೂಲ ಡೋರ್ ಹಾಕೊಂಡು ಗೊತ್ತಾ ನಿಂಗೆ ಡೋರ್ ಡೋರ್ ಅಲ್ಪ ಗೊತ್ತಾ ನಮ್ಮ ಪೂರ ಇಂಚಿನ ಫಿಲ್ಟರ್ ಇದನ್ನ ಫಿಲ್ಟರ್ ಬಾರ್ದು ಆಧಾರ ಉಂಟು. ಓಕೆ ಆತಿನ ಪೂರ ಆತಿನ. ಅಣ್ಣ ಸ್ಕಿಡ್ ಆಯ್ನಿ ಏನ? ಅಣ್ಣ ಸ್ಕಿಡ್ ಆಯ್ನಿ ಅವು ಬೈಕ್ ಇಡು ಏನಂಬೆ. ಅವು ಅಣ್ಣ ಸ್ಕಿಡ್ ಆಯ್ನ ಬೈಕ್. ಅಂಚ ಬನ್ನಿ ಅವು ಇದು ಆಕ್ಸಿಡೆಂಟ್. ಹಾ? ಅದಾರ್ ಪಕ್ಕು ಮನೆ ಸರ್ಕಸ್ ಬಂದಿದೆ. ಆ ಅಂಚ, ಓಕೆ ಓಕೆ. ಅಣ್ಣ ಸ್ಕಿಡ್ ಆಯ್ನಿ ಅವು ಬೈಕ್ ಇಡ ಅಂಚ. ಇತ್ತೆ ಡೀಲ್ ಬಂತು ಪಕ್ಕು ಅಲ್ಲ. ಪಕ್ಕು ದಾದನ. ಡೀಲ್ ಬಂತು. ದಾದನ ಡಿಲ್ಡ್ ಮಲ್ತಿರ್ ಪಕ್ಕು ಪಕ್ಕು ದಾದಿ ಮಲ್ತಿ. ನಾನು ಅಂಚ ಇಂಚ. ಹಾಯ್ ಎಂಚೋಲ್ಲರ ನಿಕ್ಲೆನ ಊರುಡು ಬರ್ಸ ಜೋರ? ಹಾ ಎಂಕೆಲ್ಲ ಊರುಡು ಬರ್ಸ ಅಂದಿ ಜೋರಿತನ ಕಾಣಿಂಚಿ ಇತ್ತ ಕಮ್ಮಿಂಡು. ಬರೋದು ಬನ್ನಿ ಮೇಡಮ್. ಸುಜ್ಜು ಸಂಗೀತ ಭಯಂಕರ ಮೆಸೇಜ್ ಒಂದು ಪಾಡೊಂದುಲ್ಲೇರು ಕಮೆಂಟ್. ಟಾಪ್ ಫ್ಯಾನ್ ತುಪ್ಪೊಡತ ಪ್ಲೇಸ್ ಏರುಲಿರುತ್ತೆ. ಧನುಲ್ಲೇ ಟಾಪ್ ಸೆಕೆಂಡ್ ರಕ್ಷಾ. ಸುಜ್ಜು ಸಂಗೀತ ತೋಜನ ತೋಜಿರಿಯ ಮಿಸ್ ಆದಿರಿ. ಸಾರಿ ಗಾಯ್ಸ್, ಅರ್ಧಡು ಒಂಜ ದಾದನ ಕಟ್ಟಾಂಡ್, ಅವು ಒಡಿಡೆ ಪೋಂಡು. ದಾದನ ಕಟ್ಟಾಂಡ್, ಅವು ಒಡಿಡೆ ಪೋಂಡು. ಗಾಯ್ಸ್, ನನಗೆ ಒಣಸ್ ಮಾಡ್ರಪ್ಪ. ಸನ್ನಿಧಿ ನಿಗುಲು ಏಪಲ್ ಇಂಚಿನ ತೆಲ್ತೊಂದು ಖುಷಿ ಉಪ್ಪುಲೆ. ಯಾವ ಆವ್ ಸನ್ನಿಧಿ, thank you so much. Ashwath Shetty, ಅಮ್ಮ ಇಂಚೋಲಿ ಬೊಯ್ದಾರ ಬ್ಯಾಂಗ್ಳೂರು ಇಜ್ಜಿ ಎಲ್ಲ ತೆಲ್ಲಂಜಿ ಬರ್ಪೇರಮ್ಮ. ಚೈತ್ರ ಬೇಕಲ್, ಅಣ್ಣ ಮನಸ್ಸಿಗೆ ದಾದಿ ಸ್ಪೆಷಲ್ ಚಿಕನ್ ಸುಕ್ಕ ಸಾರು ಬಕ ರೊಟ್ಟಿ. ದಕ್ಷ ಪೂಜಾರಿ, ಪೋಲೆ ಪೋಲೆ ಉನ್ಲೆ ಬಡಾವ್ ಮಾತ್ರ ಅಂದಿ ಜೋರು ಬಡಾವ್ ಉಂಡು. Smitha Snehalatha, hi bro, hi sister, hi hi. Okay guys, ನನ್ನ ಯಾನ ಈ ಲಾಗ್ನ, ಸಾರಿ ಲಾಗ್ ಅತ್ತ, ಈ ಲೈವ್ ಇಡೀ ಮಲ್ಪೆ. ನನ್ನ ಸಿಕ್ಕರಮ್ಮ ನೆಕ್ಸ್ಟ್ ಲೈವ್. ಆ ಪಕ್ಕನ ದಾನ ಬತ್ತುಕ ಧನು ದಾನಿಯ ಗೊದ್ದೆ ಪಾತಿರ್ನು ಪೊಣ್ಣನ ತೂನಾಗ ಸ್ಕಿಡ್ ಆಪು ನಾವು. ಅವ್ವಾ. ಇತ್ತು ಲೈಕ್ ಮಕ್ಕಳು ಉಂಟಿದ್ದಾರೆ ಬಾಲ್ దగ్గర ಕೈ ಬೇಡ ಆಗಿ. ಲಿಖಿತ ಕುಲ, super vlog, thank thank so much. Dashami S ಕುಲ್ಲೆ ಯಾನ್ ಬತ್ತೆ ಅಡಿಗೆ. ಹಾ, ಬಲ ಬಲ. ಸ್ಟೇಟಸ್ ಸ್ಟೇಟಸ್ ವೀಡಿಯೋ. ಸಂಜನ ಶೆಟ್ಟಿ, ಟಾಟಾ ಮಾತೆ, ಟಾಟಾ ಟಾಟಾ, ಬಾಯ್ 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 ಮಾತಾಡಲ್ಲ, ಬಾಯ್ ಬಾಯ್. ಕೆಪ್ಪಿ ಕೆಪ್ಪಿ ಕೀರ್ತಿ, ಬಾಯ್. ಧನು ಧನು ಬೇಬಿ ಬಾಯ್ಗೆ ಸ್ಟೇಟಸ್ ವಿಡಿಯೋ. ಧನು ಒಂಜಿ ಬೇಬಿ ಆಯ ಮಾರೈ ಶೇ. ಚೈತ್ರ ಬೇಕಲ್, ನಮ್ಮ ಬರೋಡೆ ಅಣ್ಣ ಒಣಸಕ್ಕೆ ಬಲೆ ಬಲೆ ಒಣಸು ಬಲೆ ಮಾತಿರಲ್ಲ, welcome ಬಲೆ ಬಲೆ. ಬಡ ಒಂದು ವಿದ್ಯೆ ಪೂಜಾರಿ ಐಕೆ ಬಾಯ್ ಬನ್ನಿ. ಸುಜ್ಜೋ ಸಂಗೀತ ಛೇ ಆವಲಿ ಮಾರೆ, ಫಿಲ್ಟರ್ ಪಾಡದಿನ ಏಕೈಕ ವ್ಯಕ್ತಿ ಪಂಡ ಈರೇ ಬಕ ಇಂಚಿನ ಫಿಲ್ಟರ್ ಪಾಡು ಎಡ್ಡ ಪೂಜೆ ಫಿಲ್ಟರ್ ಪಾಡ್ನ ಏಕ್ ಎಂಗ್ಲ ಗೊತ್ತಿಜ್ಜಿ ಫಿಲ್ಟರ್ ಪಾಡ್ರೆ ಅಪ್ಪಡ ಯೂಟ್ಯೂಬ್ ಹೆಂಗ್ ಗೊತ್ತಿದ್ದಿಜ್ಜಿ. ಇತ್ತ ಸುಜ್ಜೋ ಸಂಗೀತ ಗೊತ್ತಂಗೆ. ಮೂಲುಂಡು ರೀಟಚ್. ಇಂಚಿ ಕರ್ಮ retouch, lighting on lighting off ಅಂದಿ ದಾನ ಉಂಡು ಅಣ್ಣ ಎಂಗೆ ಗೊತ್ತಿಜ್ಜವು. Thank you ಸುಜ್ಜೋ ಸಂಗೀತ ಫನ್ನೇಗೆ ಫಿಲ್ಟರ್ ಪಾಡ್ರೆ ಅಪ್ಪಣಂದವೇ ನನ್ನ ಪಾಡ್ಗ. ಓಕೆ ಗಾಯ್ಸ್, ಬಾಯ್ ಬಾಯ್, ಸಿಕ್ಕಿಗ ನೆಕ್ಸ್ಟ್ ಲೈವ್. ಏ ಟಾಟಾ ಮಾ ಮಾತು ಮಾತು ಮಾತೆಲ್ಲ ಬಾಯ್ ಬನ್ನಿ, ಮಾತೆಲ್ಲ ಬಾಯ್ ಬನ್ನಿ. Bye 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 bye. Prakash Rao scientist ಒಕ್ಕುನು ಬೊಡ್ಚಿಗೆ. ದೀಲಿ ಪಕ್ಕಡೆ. Okay guys, bye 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 bye, thank you. ಒಣಸಕ್ಕೆ ಇದ್ದೀನಿ ಗೀರೆಲ್ಲ ಬೇಗ ಒಣಸ್ ಮನ ಆವಿ ಮಲ್ಪಗ. ಬಾಯ್ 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 ಗಾಯ್ಸ್.